ಫಸ್ಟ್ ಡೇ ಶೂಟೆಡ್ ಮಸ್ತ್ ಬಂಗ ಆದಿತ್ತುಂಡು. ಐ ಡೋಂಟ್ ನೋ ವೆದರ್ ಅಕ್ಕಲ್ ಎನ್ನ ಪೇಷನ್ಸ್ ಟೆಸ್ಟ್ ಮಾಡ್ತಿರೋದು ಅದನ್ನ ಗೊತ್ತಿತ್ತು. ಒಂಜಿ ಸೀನ್ ಫಸ್ಟ್ ಬತ್ತಿನ ದಿನನೇ ಬುಲ್ಪಿನ ಸೀನ್ ಅವೇ ಏನಪ್ಪ ಎಂಕಲ್ ನೈಟ್ ರಿಸ್ಟ್ರಿಕ್ಷನ್ಸ್ ಬಂದಿತ್ತು. ಐಕಾದ ಒಂದು ಬೌಂಡ್ರೀಸ್ ಬಂದುಂಡು ವೈಕ್ಲ ಇರುಪೋಲೆ ಕೆಲವು ಪನ್ಪೆ ರಿಸ್ಟ್ರಿಕ್ಷನ್ ಉಂಡು ಬಂದು. ಬಟ್ ಯಾನ್ ಪನ್ಪಿನ ಏನಪ್ಪ ವೈಕ್ಲ ರಿಸ್ಟ್ರಿಕ್ಷನ್ಸ್ ಉಂಡು, ಐಕಾದ ಒಂದು ಬೌಂಡ್ರೀಸ್ ಉಂಡು. ನನಗೆ ವಾಟರ್ ಅಂದರೆ ಆಗಲ್ಲ. ಆ ಬೀಚಲ್ಲಿ ಶೂಟ್ ಆಗಿರೋದು ಅವತ್ತು ಮಾತ್ರ ತುಂಬ ಫನ್ ಇತ್ತು. ನಾನು ಬರಲ್ಲ ಅಂತ ಇವನನ್ನೇ ಎಲ್ಲ ಎತ್ಕೊಂಡು ಸಮುದ್ರಕ್ಕೆ ಹಾಕಿದ್ರು ಎಲ್ಲ. ಬೊಮ್ಮಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನಿ ವಿಶೇಷವಾದ ಕುದ್ರು ಸಿನಿಮಾದ ನಾಯಕಿ ನಟಿ ನಮ್ಮೊಟ್ಟಿಗೆ ಪ್ರಿಯಾ ಹೆಗ್ಡೆ. ಪ್ರಿಯಾ ನಮಸ್ತೆ. ನಮಸ್ತೆ. ಯಾನ್ ಮಸ್ತ್ ಆರಾಮ ಆದುಲ್ಲೆ, ಮಸ್ತ್ ಶೋಕುಡುಲ್ಲೆ. ಸೊ ಇತ್ತೆ ಅಂತ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಬಿಕಾಸ್ ಕುದ್ರು ಮೂವಿ ರಿಲೀಸ್ ಆವೊಂದುಂಡು. ಅವಳ ಎನ್ನ ಊರದ್ದು ನಮ್ಮ ಸ್ಟಾರ್ಟ್ ಮಾಡಿದ ಪ್ರಮೋಷನ್ ಅವೊಂಜಿ ಮಸ್ತ್ ಖುಷಿ ಉಂಡು. ಸೊ ತುಕದಾದ ಬಂದ್ ಇತ್ತ ಮ್ಯಾಂಗ್ಳೂರು ತುಳು ಲ್ಯಾಂಗ್ವೇಜ್ ಡೆ ಸಿನಿಮಾ ರಿಲೀಸ್ ಆವೊಂದು ಏತ್ ಎಕ್ಸೈಟೆಡ್ ಆದುಲ್ಲ. ಓ ಮೈ ಗಾಡ್, ಐ ಕಾಂಟ್ ಇವನ್ ಟೆಲ್ ಯು ಬಿಕಾಸ್ ಯಾನ್ ಪಂಡಿತ ಜಿಲ್ಕಲ್ಲ ನಮ್ಮ ಊರದ್ದು ಸ್ಟಾರ್ಟ್ ಆತಿನ್ ಪಂದ್. ಬಟ್ ಒಂದಿಟ್ಟು ಸ್ಪೆಷಲ್ ದಾದ ಪಂಡ ಕುದ್ರು ನಮ್ಮ ರಡ್ಡ್ ಲ್ಯಾಂಗ್ವೇಜ್ ಮಲ್ತೊಂದುಲ್ಲ ಪಂಡ ಅದರ್ ಪಾರ್ಟ್ ಆಫ್ ದಿ ಕರ್ನಾಟಕ ಕನ್ನಡ ರಿಲೀಸ್ ಮಲ್ತೊಂದುಲ್ಲ. ಅಂಡ್ ತುಳುಟು ಕುಡ್ಲಡ್ ಅಂಡ್ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿಡ್ ತುಳುಟ್ ಮಲ್ತೊಂದುಲ್ಲ. ಸೊ ದಟ್ ಈಸ್ ಒನ್ ಮೋರ್ ಆಡೆಡ್ ವ್ಯಾಲ್ಯೂ ಅಂಡ್ ಖುಷಿ. ಸೊ ತುಕದಾದ ಪಂಡ್ ಆರ್ಟಿಸ್ಟ್ ನಕುಲೊಂದು ಪನಿ ಬೇಟಿಗೆ ಅಕನ ಇಲ್ಲದ ಅಕನ ಫ್ಯಾಮಿಲಿದ ಭಾಷೆಡ್ ಸಿನಿಮಾ ಮನ್ಪುನಿ ಬನ್ನ ಅಕ್ಲೆ ಕೊಂಚ ಡ್ರೀಮ್ ಕಮ್ ಟ್ರೂ ಬಂತ ಪನೊಲಿ. ಖಂಡಿತ ಈ ಡೈರೆಕ್ಟರ್ ಬತ್ತದು ಈ ಸಿನಿಮಾ ಎಂಕುಲು ತುಳುಟ್ಲ ಮಂತೊಂದುಲ್ಲ ಅಂತ ಪನ್ನಗ ಇರ್ನ ಫಸ್ಟ್ ರಿಯಾಕ್ಷನ್ ಎಂಚಿನಾದಿತ್ತು. ಓ ವಾವ್ ಫನ್ ಬಿಕಾಸ್ ಯಾನ್ ತುಳುಟ್ ಡಬ್ ಮಲ್ದಿತ್ತು ಅಪ್ಪಲ. ಬಿಕಾಸ್ ಎನ್ನ ಫಸ್ಟ್ ಮೂವಿ ಪೂರ ಜನಕ್ಲೆ ಗೊತ್ತಿನ ತುಳುಟ್ ಆಯ್ನಿ ಪಂದ್. ಬಟ್ ದೆನ್ ಯಾನ್ ತುಳುಟ್ ಡಬ್ ಮಲ್ದಿತ್ತು ಅದಾಗ ಬಿಕಾಸ್ ದಟ್ ವಾಸ್ ವೆರಿ ನ್ಯೂ ವಿತ್ ಎಂಕ್. ಸೊ ನಮಕ್ ಒಂದು ಮಲ್ಪುನಗಲ್ಲ ವಿ ವರ್ ನಾಟ್ ಶೋರ್ ತುಳುಟ್ ನಮ್ಮ ಡಬ್ ಮಲ್ಪು ಅಂತ ನಮಗೆ ಗೊತ್ತಿತ್ತು ಜಿ. ಐ ಮೀನ್ ತುಳುಟ್ ವಿ ಶಾರ್ಟ್ ಇನ್ ಕನ್ನಡ ಬೇಸಿಕಲಿ. ಬಟ್ ಸರ್ಗೆ ನಮ್ ಮಸ್ತ್ ಊರದ ಕಲ್ಚರ್ ಒಂದು ಪಂಡ ಮಸ್ತ್ ಇಷ್ಟ ನಮ್ಮ ಭಾಸ್ಕರ್ ಸರ್ಗೆ. ಸೊ ಹಿ ಡಿಸೈಡೆಡ್ ಟು ಡೂ ಇಟ್ ಇನ್ ತುಳು. ಆಯ್ತು ನಾನು ಹೈದ್ರಾಬಾದ್ ಇಡಿತ್ತೆ. ಐ ಗಾಟ್ ಅ ಕಾಲ್ ಸೇಯಿಂಗ್ ದಟ್ ನಮ್ಮ ಇಂಚ ಪ್ಲಾನ್ ಮಲ್ತೊಂದಿಲ್ಲ ಊರದ ಕ್ಲಿಕ್ ತುಳುಟೆ ತೋಚಪ್ಪ ಅಂದ್ರೆ ಯಾನ್ ಡಬ್ ಮಲ್ಪೆ ಎನ್ನ ಯಾನೇ ಡಬ್ ಮಲ್ಪೆ ಒಂದು ಆತ್ ಎಕ್ಸೈಟ್ ಆದಿತ್ತೆ. ಫೈನಲಿ ಐ ಡಿಡ್ ಇಟ್. ಬಟ್ ಎನ್ನ ಒಂಚೂರು ಬ್ರಾಹ್ಮಿನ್ಸ್ ಮಿಕ್ಸ್ಡ್ ತುಳು ಲೆಕ್ಕ ಉಂಡು ಅವೊಂಚೂರು ಬಂಗಾಂಡ ಹಾ ಅನ್ಸೈತುಂಡು ಅವೊಂಚೂರು ಬಂಗಾಂಡ ಎಂಕ್. ಐ ವಾಸ್ ಲೈಕ್ ಯಾನು ಮನೆ ಪೊಕ್ಕಡೆ ಹೊರ್ತೊಂದು ಕೆಟ್ಟಿಯನ ಅಂದೇನೆ. ಬಟ್ ಐ ಡೋಂಟ್ ನೋ ಇಟ್ ಹಸ್ ಕಮ್ ಔಟ್ ಗುಡ್ ಗೆ ತೋಡ್ದಪ್ಪ ಅಂತ. ಕುದ್ರು ಒಂಜಿ ಎಕ್ಸ್ಪೀರಿಯನ್ಸ್ ಒಂದ್ಸಲ ಮೆಮೊರಿ ಚೆರಿಶ್ ಮನ್ಪುನಿ ಬಂದಾಂಡ ಡೇ ಒನ್ ಶೂಟ್ ಹಿಡ್ದು ಇತ್ತ ರಿಲೀಸ್ ಮುಟ ಬತ್ ಉಂತುದುನ್ ಎಂಚ ಇತ್ತನ ಎಕ್ಸ್ಪೀರಿಯನ್ಸ್ ಕುದ್ರುದ ಐ ಮೀನ್ ಇರ್ನ ಟೈಮ್ ಲಿಮಿಟ್ ಯಾವ್ದು ಐ ಬಿಲೀವ್ ಅನ್ ಪೂರ ಪನ್ನೊಂದು ಪೋಂಡ. ಬಟ್ ಇಟ್ ವಾಸ್ ವಂಡರ್ಫುಲ್ ಜರ್ನಿ ಅಂಕ್. ಆಸ್ ಐ ಟೋಲ್ಡ್ ಒಂದು ಮೂವಿ ಅಂಕ್ ಮಸ್ತ್ ಸ್ಪೆಷಲ್ ಬಿಕಾಸ್ ನಮ್ಮ ಊರದ್ದು ಶೂಟ್ ಆಯ್ತು. ನಾನು ಫಸ್ಟ್ ಒತ್ತೊಂದಿನೇ ಬಿಕಾಸ್ ಊರದ್ದು ಶೂಟ್ ಇಲ್ಲಡ್ದು ಶೂಟಿಗೆ ಪೋವಲ್ಲಿ ಬಂದು ಮಸ್ತ್ ರೋಲರ್ ಕೋಸ್ಟರ್ ರೈಡ್ ಇತ್ತಂಡು ಒಂದಟ್ಟು ಲೈಕ್ ಹೊಸ ಟೀಮ್ ಮಸ್ತ್ ಟ್ಯಾಲೆಂಟೆಡ್ ಟೀಮ್ ಆಂಡಲ್ಲ ಇವು ನೋರ್ ಆಯ್ತು ಮೂವಿ ಪಂಡ ಒಂಜಿ ಹೊಸ ಟೀಮ್ಗೆ ಎಂಚ ಅಪ್ಸ್ ಆ್ಯಂಡ್ ಡೌನ್ಸ್ ಇಪ್ಪುಂಡು ಕೆಲವೊಂಜಿ ಮಿಸ್ಟೇಕ್ಸ್ ಪೂರ ಕಡಿಟ್ಲ ಇಪ್ಪುಂಡು. ಸೊ ನಮ್ಮ ಜಾಯಿನ್ ಶೂಟ್ ಸ್ಟಾರ್ಟ್ ಆಗಿ ಬೊಕ್ಕ ಒಂಜಿ ಸ್ಟ್ರೆಚ್ಡ್ ನಮ್ಮ ಶೂಟ್ ಮಲ್ದಿತ್ತ. ಆ್ಯಂಡ್ ಮೋಸ್ಟ್ ಆಫ್ ದ ಪೋರ್ಷನ್ ಊರುಡ್ ಶೂಟ್ ಆದಿತ್ತಂಡು ಎಕ್ಸೆಪ್ಟ್ ದಟ್ ದುಬೈ ರಿಗ್ದ ಸೀನ್ ಬಿಡ್ದು ಪೂರ ಊರುಡ್ ಶೂಟ್ ಆದಿತ್ತಂಡು. ಸೊ ನಮಗೆ ಚಾಲೆಂಜ್ ಆದಿತ್ತಂಡು ಪಂಡ ಒಂಜಿ ಬ್ಯಾಂಗ್ಳೂರ್ದು ಎಂಟೈರ್ ಸೆಟ್ ಮುಲ್ಪ ಕನ್ನದು ಮುಲ್ಪ ಪೂರ ಒಂದು ಟೀಮ್ ಲೆಕ್ಕದಿ ಇದು ಮುಲ್ಪ ಶೂಟ್ ಮಲ್ಪುಂಡು. ದಟ್ ವಾಸ್ ವೆರಿ ಚಾಲೆಂಜಿಂಗ್. ಅಪಾರ್ಟ್ ಫ್ರಮ್ ದಟ್ ಮೂವಿ 90% ಆಫ್ ದ ಸೀನ್ ಎನ್ನ ಫುಲ್ ರೈನ್ ಇಪ್ಪುಂಡು. ಸೊ ಹೆಂಗೆ ಮಸ್ತ್ ಎಕ್ಸೈಟ್ ಇತ್ತನ್ಕಿ ರೈನ್ ಶೂಟ್ ಮಸ್ತ್ ಶೋಕ್ ಇಪ್ಪುಂಡು. ಇಟ್ ವಾಸ್ ನಾಟ್ ಎಟ್ ಆಲ್ ಈಸಿ, ಮಸ್ತ್ ಚಾಲೆಂಜಿಂಗ್ ಆದಿತ್ತಂಡು. ಬಟ್ ಪ್ಲಸ್ ಪಾಯಿಂಟ್ ಆದ ಅನ್ಪಂಡ ಒಂಜಿ ಟೀಮ್ ಲೆಕ್ಕ ಪೂರ ಜನ ಅಲ್ಪಡ್ ಬತ್ ಮುಲ್ಪ ಇತ್ತಿರತ್ತ. ಸೊ ಬಾಂಡಿಂಗ್ ಎಡ್ಡೆ ಇತ್ತನ್ಕಿ ನಮ್ಮ ಎವ್ರಿ ಡೇ ಈಚ್ ಅದರ್ಸ್ ಫೇಸ್ ಇತ್ತು ನಮ್ಮ ಅರ್ಥ ಯಾನೊಂಜಿ ಅಪ್ ಆ್ಯಂಡ್ ಡೌನ್ ಇಲ್ಲಡ್ ಪೋಂದಿತ್ತೆ ಬೊಕ್ಕ ಹೊರ ದಿನಕಲ್ ಪೂರ ಒಂಜಿ ಟೀಮ್ ಲೆಕ್ಕ ಮೂಲೆ ಇತ್ತರು. ಸೊ ನಮಕ್ ಕಾಂಡೆಡ್ ಬೈ ಮುಟ್ಟ ಶೂಟ್ ಮಲ್ಪುಂಡು ಬೊಕ್ಕ ಕೂಡ ಒಟ್ಟಿಗೆ ಇಪ್ಪು ನಕಲು. ಸೊ ಇಟ್ ವಾಸ್ ಲೈಕ್ ಅವೇ ಒಂಜಿ ಕುದ್ರೆ ಒಂಜಿ ವರ್ಲ್ಡ್ ಆದ್ಪೋದಿತ್ತು. ಸೊ ಅಂಚ ಬಾಂಡಿಂಗ್ ಎಡ್ಡ ಅಂಡ್ ಶೂಟಿಂಗ್ ಬೇಗ ಅಂಡ್ ಬಟ್ ಲೈಕ್ ಐ ಸೈಡ್ ಮಸ್ತ್ ಎಫರ್ಟ್ ಪಾಡ್ದರ್ ಪೂರ ಜನ ಎಲ್ಲ. ಸೊ ಇವ್ನು ಒಂಜಿ ಹೊಸ ಟೀಮ್ ಒಟ್ಟು ಪಾಡ್ದು ಅವನ್ನೊಂಜಿ ರಿಲೀಸ್ ಮುಟ್ಟ ಕನಪುನ್ ಪಂಡ ಇಟ್ಸ್ ನಾಟ್ ಎಟ್ ಆಲ್ ಈಸಿ ಬಿಕಾಸ್ ಎನ್ನಲ ಒಂಜಿ ಸುಮಾರು ಪ್ರಾಜೆಕ್ಟ್ ಉಂಡು. ಐ ಆಮ್ ಸೋ ಹ್ಯಾಪಿ ಭಾಸ್ಕರ್ ಸರ್ ಇಡೆ ಮುಟ್ಟ ಕನತೆರೊಂದು ಪ್ರಾಜೆಕ್ಟ್ನು ಸೂನ್ ರಿಲೀಸ್ ಆವೊಂದುಂಡು. ನನ್ನ ನಿಖಲ್ನ ಕೈಟುಂಡು ಆಡಿಯನ್ಸ್ ಎನ್ಸ ರಿಸೀವ್ ಮಲ್ಪೇರಂತ ಓಡು. ಸೊ ಇತ್ತೆ ಪ್ರಿಯಾ ಬ್ಯಾಂಗ್ಳೂರಿಗೆ ಪೋಯರು ಇರ್ಬೇಕು ಹೈದರಾಬಾದ್ಗೆ ಪೋಯರು ಅಡೆ ಪೋಯಿನ ಹಿಡಿದು ಬೊಕ್ಕೈತೆ ಅಲ್ತ ಭಾಷೆಗೆ ಸೆಟ್ ಆತರತ್ ಇತ್ತೆಲ್ಲ ನಮ್ಮ ತುಳು ಕಾಮಿಡೀಸ್ ಅಂತ ಬೋಳಾರ್ನ ನವೆಂಡಿ ಪಾಟೀಲ್ನ ದೇವದಾಸ್ ಕಾಪಿಗಣ ನಾಟಕ ಕಾಮಿಡೀಸ್ ಖಂಡಿತ ತೂಪೆ ತೆಲ್ತೊಂದಿಪ್ಪೆ ಅಂಡ್ ಇರಗೆ ಗೊತ್ತಪ್ಪ ನಂಗೆ
tullitu pattern, but it's like kind of excitement you can see in my face. Even same, my team is also like Bhaskar it is like next level. Like I undu team work malpare is mast kushi because you might have seen one song release annama night pura nama South Canada pura culture la tojada nama. So areg like it's ansa once bonding create annama like everyone are very connected because nama urda once feel and it's not only urdak like mulpadan feel up but Bangalore nak like topinak like Kerala and feel out. So everyone it's connected. But yeah, of course, Uru is Uru. Yeah. ಇರ್ನ ಫಸ್ಟ್ ನಂತ ಪ್ರಾಜೆಕ್ಟ್ ಬತ್ತನ್ I know. ಇಲ್ಲಲ್ಲಿ ಬಂದಿಪ್ಪಾರು ಕನ್ನಡ ಪಂಡದು ಇಲ್ಲದಕ್ಲೆಗ್ ಒಂದು ತುಳುಟ್ಲ ಬರೋದೊಂದು ಪನ್ನಾಗ ಹಾಕನ ರಿಯಾಕ್ಷನ್ ಏನ್ ಚೇತನ್ ಎನ್ನ ಇಲ್ಲಡ್ ಎನ್ಸಪ್ಪಂಡ ದೇ ಆರ್ ಓಕೆ ವಿತ್ ವಾಟ್ ಎವರ್ ಐ ಡೂ ಬಟ್ ಅಕ್ಲೆಗ್ ಒಂಜಿ ಪ್ರಾಬ್ಲಮ್ ಇತ್ತು ಕಿ ಜಿಲ್ಕಾಯ್ ಬುಕ್ಕ ಮಸ್ತ್ ಗ್ಯಾಪ್ ಅಂಡತ್ತ ಕನ್ನಡ ಲೈಕ್ ತೆಲುಗುವೆ ಬರೋಂದಿತ್ತು ಆ್ಯಂಡ್ ಅಕ್ಲೆಗ್ ತೆಲುಗು ಅರ್ಥ ಆಪುಜಿ ಸೊ ಮಾಮ್ ಇಸ್ ವೆರಿ ಹ್ಯಾಪಿ ಇನ್ಫ್ಯಾಕ್ಟ್ ಎನ್ನ ಇಲ್ಲಡ್ ಎನ್ನ ಭಾವ ಉಲ್ಲೇರವೆ ಆರು ಜಾಸ್ತಿ ಮೂವೀಸ್ ಪೂರ ತುಪ್ಪುಜೆ ಬಟ್ ಫಸ್ಟ್ ಟೈಮ್ ಎನ್ನ ಒಂದು ಕುದ್ರುದ ಸಾಂಗ್ ರಿಲೀಸ್ ಆಂಡತ ದಟ್ ಯಕ್ಷಗಾನ ಸಾಂಗ್ ರಿಲೀಸ್ ಆಂಡತ ಆರು ಸ್ಟೇಟಸ್ ಪಾಡ್ದಿತ್ತೇರವ ವಿದೌಟ್ ಇವನ್ ಟೆಲಿಂಗ್ ಐ ಫೆಲ್ಟ್ ಲೈಕ್ ದಟ್ ವಾಸ್ ಅಚೀವ್ಮೆಂಟ್ ಫಾರ್ ಮಿ ಬಿಕಾಸ್ ಹಿ ನೆವರ್ ಎನ್ಕರೇಜಸ್ ಲೈಕ್ ಮೂವೀಸ್ ಪೂರ you do whatever you want namma bhashe ha pannaga betene feel I was like oh thank god good decision I have made by agreeing this movie pandu so I'm very happy bavala status paaditteru and ammagantu mast khushi ar shoot malpunagane panonditteru undonju movie toodenk because yan illadde pondite and every day and chandi ad baronditte illega almost 15 to 20 days and chandi ade baronditte daily ಸೀರೆ ತುತ್ತನ್ ಕಂಡೆ ಚಂಡಿ ಅಪ್ಪನ್ ಭಯ ಬರ್ಪುನ್ ಇಲ್ಲಗು ಬೆಚ್ಚ ಬೆಚ್ಚ ನೀರ್ ಮೀಪನ್ ಕೂಡ ಕಂಡ ರೆಡಿ ಅಪ್ಪನ್ ಕೂಡ ಅವೇ ರುಟೀನ್ ಅದು ಅಮ್ಮ ಒಂದು ಮೂವಿ ದಾದನ ಮಲ್ತಿಂದಿಲ್ಲ ಒಂದೊಂದು ಮೂವಿ ತೋಡ್ ಬಂದಿತ್ತರು ಸೊ ನಾವು ಎಡ್ಜುಡುಲ್ಲ ತೋಡ್ದಾದ ಇರ್ನ ಪಾತ್ರದ ಬಗ್ಗೆ ಐತೆ ಕುದ್ರುಡಿರ್ನ ಪಾತ್ರ ಅಂತ ಬಂಡಾರ ಪ್ರತಿ ಒಂಜಿ ಕಲಾವಿದಾಗಲ್ಲ ಡೈರೆಕ್ಟರ್ ಪನ್ನಗ ಓಕೆ ಆ ಮನ್ಪೋಲಿ ಬಂದು ಪುನ್ ಬಟ್ ಪರಕಾಯ ಪ್ರವೇಶ ಮನ್ಪುನಾಗ ನಮ್ಮ ಆ ಬಿಹೇವಿಯರ್ ಅತಂದ ಆ ಒಂಜಿ ಸ್ಕ್ರಿಪ್ಟ್ ಗೆ ನಮ್ಮ ಒಂಜಿ ಗೌರವ ಸಲ್ಲ ಓಡ್ ಬಂದ ಆಯ್ತು ಉಲೈ ಬೋಡಪುನ್ ಇರ್ನ ಉಲೈ ಆ ಒಂಜಿ ಬ್ರಾಹ್ಮಣ್ ಲೇಡಿನ ಪಾತ್ರದುಲ ಇರ್ ಪೋಡ್ ಬಂದಾನ ಇರ್ನ ತಯಾರಿಲಿ ಎಂಚೆತ್ತನ ಸೊ ಯಾ ದಿಸ್ ಇಸ್ ಅ ಗುಡ್ ಕ್ವೆಶ್ಚನ್ ಸರ್ಗೆ ಎನ್ನ ಮಿತ್ ಎನರ್ ಜಾಸ್ತಿ ಕಾನ್ಫಿಡೆನ್ಸ್ ಇತ್ತಂಡು ಆನೆಸ್ಟ್ಲಿ ಸ್ಪೀಕಿಂಗ್ ಎನ್ನ ಆಡಿಷನ್ ವಾಸ್ ಓನ್ಲಿ 5 minutes ಯಾನ್ ಆಫೀಸ್ ಪೋಯಿ ಯಾರು ಎನ್ನಂತೂದಿ ಜಿ ಸಾರಿಡ್ ಸೆಟ್ ಆಪ ಮಲ್ಪ ಎಂಕೆ ಡೌಟ್ ಇತ್ತನ್ ಬಿಕಾಸ್ ಎನ್ನ ಒಂಚೂರು ಸ್ಕಿನ್ ಟೋನ್ ಒಂಚೂರು ಡಾರ್ಕ್ ಕಂಪೇರ್ ಮಲ್ತಂಡ ಲೈಕ್ ಡಸ್ಕಿ ಆ್ಯಂಡ್ ಮೋರ್ ದೆನ್ ಡಸ್ಕಿ ಒಂದು ಗ್ರೂಪ್ಗೆ ಸೇರ್ವೆ ಅನ್ನು ಆ್ಯಂಡ್ ಯು ನೋ ಶೂಟಿಂಗ್ ಹೈದ್ರಾಬಾದ್ ಪೂರ ಟ್ಯಾನ್ ಅದಿದೆ ಬಟ್ ಐ ಆಮ್ ಥಿಂಕಿಂಗ್ ಬ್ರಾಹ್ಮಿನ್ಸ್ ಪಂಡ ಒಂದ್ಸಿ ಉಂಪುಡದೆ ಬೊಲ್ದಿಪ್ಪೋಡು ಅನ್ಸಂಜ ಬಟ್ ಲೈಕ್ ಸರ್ ಸೆಡ್ ಯಾನ್ ಒಂದ್ಸತಿ ಆ ಕಾಸ್ಟ್ಯೂಮ್ ಗೆಟಪ್ ಪೋಯ್ ಬೊಕ್ಕ ದಟ್ ಮೂಗುತಿ ಒಂದು ಪುರ ಮಂಗಲಸೂತ್ರ ಪಾಡ್ಬೇಕು ಹೆಂಗೆ ಡೌಟ್ ಅವನಿತ್ತು ಒಂದು ಯಾನೇನಪ್ಪ ಅಂದ್ ಓಕೆನಾ ಬಟ್ ನಮ್ಮ ಪ್ರೀವಿಯಸ್ಲಿ ಯಾನ್ಲ ಸರ್ಗೆ ಇಂಚ ಪನ್ನೊಂದಿತ್ತು ಇಂಚಿತ್ನ ಸಾರಿ ಪಾಡ್ಗ ಆ್ಯಂಡ್ ಡೈರೆಕ್ಟ್ ಸರ್ಡನ್ನೇ ಕಾಂಟ್ಯಾಕ್ಟ್ ಮಲ್ತೊಂದಿತ್ತು ಇಂಚ ಪಾಂಡ ಇಂಚ ಬರ್ಪುಂಡ್ ಲುಕ್ಕು ಲೈಕ್ ಲೆಟ್ ಅಸ್ ನಾಟ್ ಗೋ ವೆರಿ ಗ್ರ್ಯಾಂಡ್ ಸಿಂಪಲ್ ಸ್ಯಾರೀಸ್ ಊರುಡೆನ್ ಸೆಪ್ಪರ ಅನ್ಸಪ್ಪರ ಸರ್ ಆಲ್ಸೋ ವೆರಿ ಕೋಪರೇಟಿವ್ ಇಂಚನೆ ಮಲ್ಪಪ್ಪ ಸೊ ವಿ ಪ್ರಿಪೇರ್ಡ್ ಓಕೆ ಇಂಚನೆ ಲುಕ್ ಏನೋ ಒಂದು ಹೈದ್ರಾಬಾದ್ ಡಿಸೈನರ್ಡ್ ಆ್ಯಂಡ್ ಕಂಪ್ಲೀಟ್ ಸ್ಯಾರೀಸ್ ಪೂರ ಸ್ಟಿಚ್ ಮಲ್ಪದಿತ್ತೆ ಯಾಂದ್ ಅದ ಪಂಡಲ ಆರ್ನ ಪಾಯಿಂಟ್ ಆಫ್ ವ್ಯೂ ಪಾಡ್ದು ಒಂದ್ಸಿ ಪ್ಯಾಟರ್ನ್ಗೆ ಬರ್ತಿತ್ತ ಬಟ್ ಹೆಂಗ ಗೊತ್ತಿತ್ತು ಚಾ ಪ್ಯಾಟರ್ನ್ ಎನ್ನ ಮಿತ್ತ ಪಾಡಿಬೋಕೆ ಏನ್ ಚಾಪಣ್ ಪಂದ್ ಇತ್ತ ಇರ್ ಪೋಸ್ಟರ್ ತೂದಿಪ್ಪರ್ ಏರ್ಲ ಪನ್ಪುಜ ದಟ್ ಇಸ್ ಮೀ ಪಂದ್ ಓಕೆನಾ ಲೈಕ್ ಒಂಜಿ ಪಕ್ಕ ಹೋಮ್ಲಿ ಗರ್ಲ್ ಲೈಕ್ ಬದಿತ ಇಲ್ಲದ ಪೊಣ್ಣು ಲಕ್ಕನೆ ತೋಚೊಂದುಲ್ಲೆ ನೈಟ್ ಲೈಕ್ ಯು ಸೆಡ್ ಯಾ ಸ್ಟಾರ್ಟ್ ಎಂಕು ಕ್ಯಾರೆಕ್ಟರ್ ಎಕ್ಸ್ಪ್ಲೇನ್ ಮಲ್ಪನಾಗ ಎಮೋಷನಲ್ ಕಂಟೆಂಟ್ ಜಾಸ್ತಿ ಇತ್ತು ನಾ ಮೂವಿದು ಇರಕ್ ತೂಂಡ್ ಎಲ್ಲಂತೂ ಪರತೆ ಗೊತ್ತಪ್ಪ ಸೆಕೆಂಡ್ ಹಾಫ್ ಫುಲ್ ಎಮೋಷನಲ್ ಇಪ್ಪುನ್ ಜಾಸ್ತಿ ಸೊ ಇಂಕ ಅವೊಂಜಿ ಕಾನ್ಫಿಡೆನ್ಸ್ ಇತ್ತಿಂಡಿಕಿ ಇಂಕ ಎಮೋಷನಲ್ ಸೀನ್ ಮಲ್ಪುನ್ ಪಂಡ ಮಸ್ತ್ ಇಷ್ಟ ದಾನ್ ರೊಮ್ಯಾಂಟಿಕ್ ಸೀನ್ಸ್ ಪೂರ ದಟ್ ಐ ಡೋಂಟ್ ನೋ ಇಂಕ ಒಂಚೂರು ಅವು ಇಷ್ಟ ಸೊ ಸರ್ ಪನಿಲಕ ಎಂಕ್ ಬಟ್ ಇಂಕ್ ಫಸ್ಟ್ ಡೇ ಶೂಟೆಡ್ ಮಸ್ತ್ ಬಂಗ ಆದಿತ್ತುಂಡು ಐ ಡೋಂಟ್ ನೋ ವೆದರ್ ಅಕ್ಕಲ್ ಎನ್ನ ಪೇಷನ್ಸ್ ಟೆಸ್ಟ್ ಮಲ್ತಿರೋದು ಅದನ್ನ ಗೊತ್ತಿತ್ತು ಒಂಜಿ ಸೀನ್ ಫಸ್ಟ್ ಬತ್ತಿನ ದಿನನೇ ಬುಲ್ಪಿನ ಸೀನ್ ಅವೇ ದಟ್ ಲೈಕ್ ವೆರಿ ಮಸ್ತ್ ಬುಲ್ಪಿನ ಸೀನ್ ಇತ್ತುಂಡು ಒಂಜಿ ಮೇ ಬಿ 12-13 ಟೇಕ್ಸ್ ಆಂಡು ಡೈರೆಕ್ಟ್ ಒಂಜೆ ಜಸ್ಟ್ ಇಂಚ ಸೋಫಟ್ಕೊಲ್ದು ಬುಲ್ತೊಂದಿಪ್ಪೆ ಬರೋಂದೆ ಕಣ್ಣಡ್ ನೀರು ಮುಳ್ಪಡ್ದೆ ಬರೋಂದೇಜೆ ಸೊ ಫಸ್ಟ್ ಡೇ ವಾಸ್ ಬಿಟ್ ಬಂಗಾದಿತ್ತು ಬಟ್ ಬೋಂದು ಲೈಕ್ ಇನ್ವಾಲ್ವ್ ಅವು ಯಾ ಪಂಡೆ ಆಯ್ತಾ ಒಂದೇ ಸ್ಟ್ರೆಚ್ ಶೂಟಿಂಗ್ ಇತ್ತು ನಮ್ಮ ಪೂರ ಜನ ದರ್ ಇಸ್ ನಥಿಂಗ್ ಎಲ್ಸ್ ಓನ್ಲಿ ಕುದ್ರು ಅವೇ ಇನ್ವಾಲ್ವ್ ಆದ ಕ್ಯಾರೆಕ್ಟರ್ ಪೋದಿತ್ತು ಸಿ ಎವ್ರಿ ಡೇ ಲಕ್ಕಿ ಬೊಕ್ಕ ಇಟ್ಸ್ ಓಕೆ ಇತ್ತೆ ಬುಲ್ಪೊಡಿತ್ತು ನೀರ್ ಪಾಡಿ ಅನ್ಸ ಅದು ಪೋದಿತ್ತು ಇನಿಷಿಯಲಿ ಇಟ್ ವಾಸ್ ಬಿಟ್ ಟಫ್ ಬಟ್ ಯಾ ಎಂಕ ಒಂದು ಕ್ಯಾರೆಕ್ಟರ್ ಮಸ್ತ್ ಇಷ್ಟ ಬಿಕಾಸ್ ಎಮೋಷನಲ್ ಕಂಟೆಂಟ್ ಮಸ್ತ್ ಇತ್ತು ಆ್ಯಂಡ್ ಟ್ರೆಡಿಷನಲ್ ಕ್ಯಾರೆಕ್ಟರ್ ಅವಳ ಹೆಂಗೆ ಮಸ್ತ್ ಇಷ್ಟ ಸೊ ಅನ್ಸದ್ ಈಸಿ ಆ್ಯಂಡ್ ಒಂಚೂರು ಕನೆಕ್ಟ್ ಅವರೇ ಇದು ತುಳು ಪಬ್ಲಿಕ್ ಪ್ರಿಯ ಹೆಗ್ಡೆ ದಾದನ್ಲ ಪನ್ಪುನಿ ಬಂದನ್ನ ಕುದ್ರದ ಬಗ್ಗೆ ಸ್ಪೆಷಲಿ ಇರ್ನ ಪಾತ್ರದ ಬಗ್ಗೆ ಓವರ್ ಆಲ್ ಸಿನಿಮಾ ಅಕುಲು ದಾಯಿಗೆ ತೂವೋಡು
ಲೈಕ್ ಐ ಸೆಡ್ ಒಂದು ಮೂವಿಡು ತುಳು ಟು ಸ್ಪೆಷಲ್ ದಾಯಕ್ ತೋಡ್ ಪಂಡ ನಿಖಿಲ್ನ ಬದಿತ ಇಲ್ಲಡೆ ಶೂಟ್ ಆಯ್ಲಕ್ಕ ಫೀಲ್ ಆಪುಂಡು ನಿಕ್ಲಿಗೆ ಲೈಕ್ ಎವ್ರಿ ಕಲ್ಚರ್ ಆಫ್ ತುಳುನಾಡು ಈಸ್ ಶೋನ್ ಬಟ್ ಜನರಲಿ ದಾಯಕ್ ತೋಡ್ ಪಂಡ ಓ ಏಜ್ ಕೆಟಗರಿ ದಕ್ಕಲ್ತು ಉಂಡಲ್ಲ ಯು ಫೀಲ್ ಲೈಕ್ ಓ ಒಂದು ನಮ್ಮನ ಏಜ್ ಓಕೆ ಇತ್ತೆ ಸ್ಕೂಲ್ ದಕ್ಕಲ್ತುಂಡ ನಮ್ಮನ ಸ್ಕೂಲ್ ಲೈಫ್ ಇಂಚ ಇತ್ತೇನೆ ಕಾಲೇಜ್ ದಕ್ಕಲ್ತುಂಡ ಓ ನಮ್ಮಲ್ಲ ಇಂಚ ಮಲ್ದ ಅಂಡ್ ಆಫ್ಟರ್ ದಟ್ ಓಕೆ ಒಂಜಿ ಫ್ಯಾಮಿಲಿ ಆಡಿಯನ್ಸ್ ತುಂಡ ಓಕೆ ಇಂಚ ಮಲ್ಪೊಡು ದರ್ ಇಸ್ ಒನ್ ವೆರಿ ಗುಡ್ ಮೆಸೇಜ್ ಎಂಚ ಇಪ್ಪೊಡು ಡಿಫ್ರೆಂಟ್ ಫ್ಯಾಮಿಲೀಸ್ ದಕ್ಕಲ್ ಎಂಚ ಇಪ್ಪೊಡು ಒಂಜಿ ಗ್ರೂಪ್ ಆದ್ ಪಂದ್ ಸೊ ಎವ್ರಿ ಏಜ್ ಗ್ರೂಪ್ಗೊಂದು ಕನೆಕ್ಟ್ ಆಪುಂಡು ಅಂಡ್ ಊರದ ಮಸ್ತ್ ಲೈಕ್ ಐ ಸೆಡ್ ಊರದ ಬಗ್ಗೆ ಪೂರ ತೋಜದ ಅಂಡ್ ಆಬ್ವಿಯಸ್ಲಿ ನಮ್ಮ ಪೂರ ಜನ ಊರದ ಒಂಜಿ ದಾದನ ತೋಜಂಡ್ ಅವು ದಾದನ ಒಂಜಿ ಖುಷಿ ಇಪ್ಪುಡು ಅವತ್ತುವರೆ ಅಂಡ್ ಮಸ್ತ್ ಎಮೋಷನಲ್ ಕಂಟೆಂಟ್ ಉಂಡು ಫನ್ ಕಂಟೆಂಟ್ ಉಂಡು ಲೈಕ್ ಒಂಜಿ ಲೈಕ್ ಕಂಪ್ಲೀಟ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಸೊ ದಟ್ಸ್ ವೈ ಐ ಫೀಲ್ ಆಡಿಯನ್ಸ್ ಶುಡ್ ವಾಚ್ ಅಂಡ್ ಹೊಸ ಪ್ರತಿಭೆ ಮಸ್ತ್ ಉಂಡು ಸೊ ನಿಖಿಲ್ ಕೈಪತ್ತದ ನಮ್ಮ ನೆಕ್ಸ್ಟ್ ಲೆವೆಲ್ ಸಮ್ ಪೋಪಿನ ನಿಖಿಲ್ನ ವಾಟ್ ಯು ಕಾಲ್ ಆ ಒಂಜಿ ಜವಾಬ್ದಾರಿ ಸೊ ನಿಖಿಲ್ ಆಶೀರ್ವಾದ ಬ್ಲೆಸ್ಸಿಂಗ್ಸ್ ನಮ್ಮ ಕ್ಯಾಪಲ್ಲ ಇಪ್ಪುಡು ಸೊ ದಟ್ ಇಸ್ ದ ಮೇನ್ ರೀಸನ್ ಯು ಹ್ಯಾವ್ ಟು ವಾಚ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಟೈಮ್ 13th ರಿಲೀಸ್ ಆವೊಂದು ಸಿನಿಮಾ ಹಿಟ್ ಆವಡು ತುಳುವೆರು ಪ್ರೀತಿ ಕೊರಡು ಸಿನಿಮಾನ ಒಪ್ಪನಾಡು ತುಳುಟ್ಲಿದೆ ಮಲ್ಲ ಬ್ರೇಕ್ ಟಿಕೆಟ್ ಬಂದು ಖಂಡಿತ ಐ ಆಮ್ ಆಲ್ಸೋ ವೇಟಿಂಗ್ ಫಾರ್ ವೆರಿ ಗುಡ್ ಅಪರ್ಚುನಿಟಿ ತುಳುಟು ತೂಕದ ಆದಾಪುಂಡು ಪಂದ ಅಂಡ್ ಐ ಆಮ್ ಸೋ ಎಕ್ಸೈಟೆಡ್ ನಿಖಿಲ್ ಅತ ಎಕ್ಸೈಟ್ಮೆಂಟ್ ಬತ್ತು ಮೂವಿ ತೂಲೆ ನಿಖಿಲ್ನ ನಿಯರೆಸ್ಟ್ ಥಿಯೇಟರ್ ಅಂಡ್ ಬ್ಲೆಸ್ ಮಲ್ಪಲೆ ಥ್ಯಾಂಕ್ ಯು ಸೊ ಮಚ್ ಇತ್ತ ನಮ್ಮ ಒಟ್ಟಿಗೆ ಕುದ್ರು ಸಿನಿಮಾದ ಕುಡೊಂಜಿ ನಾಯಕ ನಟಿ ಉಳ್ಳೇರು ಡಯನಾ ಡಿಸೋಜ ಆರು ತುಳುವರೆಗೆ ಅರ್ಥ ಆಪುಂಡಿಗೆ ಅಂಡ ಒಂಚೂರು ಪಾತಿರ ಕಷ್ಟ ಆರು ನಮ್ಮ ಕೈತಲ್ದನೆ ಊರ್ದಾರೆ ಸಕಲೇಶ್ಪುರತ್ತಾರೆ ಅರಡ ಪಾತಿರಕ್ಕೆ ಅರಡ ಒಂಚೂರು ಏನು ಕನ್ನಡ ಪಾತಿರುವೆ ಮೊದಲನೇದಾಗಿ ನಮಸ್ಕಾರ ಡೈನಾ ಅವರೇ, ಹೇಗಿದ್ದೀರಿ? ಹಾ, ನಾವು ಆರಾಮ. ಇವತ್ತು ಮಂಗಳೂರಿಗೆ ಬಂದಿದ್ದೀರಾ, ಹೇಗೆ ಅನಿಸ್ತಾ ಇದೆ? ಮಂಗಳೂರಿಗೆ ಬರ್ತಾನೆ ಇರ್ತೀನಿ ಬಿಕಾಸ್ ನಾನು ಪುತ್ತೂರಲ್ಲೇ ಓದಿದ್ದು. ಓಕೆ. ಸೊ ಮಂಗಳೂರು ನನಗೆ ಸ್ವಲ್ಪ ತವರು ಮನೆ ತರ. ಯಾವಾಗ್ಲೂ ಬರ್ತಾ ಹೋಗ್ತಾ ಇರ್ತೀನಿ. ತುಂಬಾ ರಿಲೇಟಿವ್ಸ್ ಇದ್ದಾರೆ ಅಲ್ಲಿ, ಸೊ ಬರ್ತಾ ಇರ್ತೀನಿ ಇಲ್ಲಿ. ಇವತ್ತು ನಾವು ಸ್ಪೆಷಲಿ ಇಂಟರ್ವ್ಯೂ ಮಾಡ್ತಾ ಇರೋದು ಕುದ್ರು ಸಿನಿಮಾ ತುಳುವಲ್ಲಿ ರಿಲೀಸ್ ಆಗ್ತಾ ಇದೆ ಮ್ಯಾಂಗ್ಳೂರ್ ದಕ್ಷಿಣ ಕನ್ನಡದಲ್ಲಿ. ಎಷ್ಟು ಎಕ್ಸೈಟೆಡ್ ಆಗಿದ್ದೀರಾ? ಇದು ನಿಮ್ಮ ಫಸ್ಟ್ ತುಳು ಸಿನಿಮಾ ಅಲ್ವಾ? ಹೌದು, ಫಸ್ಟ್ ತುಳು ಸಿನಿಮಾ. ತುಳು ಒಂಥರ ಲ್ಯಾಂಗ್ವೇಜ್ ಚೆನ್ನಾಗಿದೆ ಮಾತಾಡೋದಕ್ಕೆ, ಕೇಳೋಕ್ಕೂ ತುಂಬ ಚೆನ್ನಾಗಿದೆ. ಅವರೆಲ್ಲ ಬೈತಾ ಇರ್ತಾರೆ ಬೇವರ್ಸಿ ಹಾಗೆ ಅಂತೆಲ್ಲದೆಲ್ಲ ಚಂದ ಕೇಳೋಕ್ಕೆ. ಸೊ ನಾನು ಫುಲ್ ಎಕ್ಸೈಟ್ ಆಗಿದ್ದೀನಿ. ಪಬ್ಲಿಕ್ ನಾವು ಪ್ರಮೋಷನ್ ಮಾಡಬೇಕಿದ್ರೆ ಪಬ್ಲಿಕ್ ಸಪೋರ್ಟ್ ಅಂತೂ ತುಂಬ ಸಿಗ್ತಾ ಇದೆ. ಕಾಲೇಜಸ್ಗೆ ಹೋಗಿದ್ವಿ, ಲೈಕ್ ತುಂಬ ಸಪೋರ್ಟ್ ಸಿಗ್ತಾ ಇದೆ. ಆ್ಯಂಡ್ ಕುದ್ರು ಹಿಟ್ ಆಗುತ್ತೆ ಅನ್ನೋದು ಗ್ಯಾರಂಟಿ ನನಗೆ. ಫಸ್ಟಿಗೆ ಈ ಕುದ್ರು ಸಿನಿಮಾದಿಂದ ನಿಮಗೆ ಕಾಲ್ ಬಂದದ್ದು ನೆನಪಿದೆಯಾ? ಆಪರ್ಚುನಿಟಿ ಇದೆ, ನೀವು ಆಡಿಷನ್ ಕೊಡಬೇಕು, ಯಾವ ಥರ ಸೆಲೆಕ್ಟ್? ಆಡಿಷನ್ ಅಲ್ಲ ಸರ್, ನನ್ನನ್ನು ನೋಡಿದ್ರು. ನಾನು ಈ ಕ್ಯಾರೆಕ್ಟರ್ ಹೇಗಿದೆ ಹಾಗೆ ನಾನು ಕೂಡ ನಾನು ರಿಯಲ್ ಲೈಫಲ್ಲಿ ಇರೋದು. ಸೊ ನಾನು ಕಷ್ಟ ಆಗಲಿಲ್ಲ. ಸರ್ಗೂ ಅಷ್ಟೇ, ಅವ್ರು ಆಡಿಷನ್ ಮಾಡೋ ಅವಶ್ಯಕತೆ ಇರಲಿಲ್ಲ. ಬಟ್ ನಾನು ಹೇಗಿರ್ತೀನಿ ಅಂತ ಗೊತ್ತಿದೆ ಅಲ್ಲ, ಸೊ ಹಾಗೆ ಇದಾಯ್ತು. ಈಗ ಯಾರು ಡೈನಾ ಡಿಸೋಜ? ಏನು ನಿಮ್ಮ ಹಿನ್ನೆಲೆ? ಫಿಲ್ಮ್ ಇಂಡಸ್ಟ್ರಿಗೂ ನಿಮಗೆ ಹೇಗೆ ಕನೆಕ್ಟ್? ನಾನು BBA ಏವಿಯೇಷನ್ ಮಾಡ್ತಾ ಇರಬೇಕಿದ್ರೆ ನನಗೆ 2 ಮೂವೀಸ್ ಆಫರ್ ಬಂತು, ಕನ್ನಡ ಮೂವೀಸ್. ಶೂಟ್ ಎಲ್ಲ ಕಂಪ್ಲೀಟ್ ಆಯ್ದೆಲ್ಲ ಆಯಿತು. ಅನ್ಫಾರ್ಚುನೇಟ್ಲಿ ರಿಲೀಸ್ ಆಗಲಿಲ್ಲ 5 years ಬ್ಯಾಕ್. ಮತ್ತು ನಾನು ಎಜುಕೇಷನ್ ಕಂಪ್ಲೀಟ್ ಮಾಡಿ ದೆನ್ ನಾನು ಮಾಡಲಿಂಗ್ ಮಾಡ್ತಾ ಇದ್ದೆ. ಮಾಡಲಿಂಗ್ ಮಾಡಿ ದೆನ್ ಐ ಸ್ಟಾರ್ಟೆಡ್ ವರ್ಕಿಂಗ್ ಆಸ್ HR ಆಗಿ 3 years ವರ್ಕ್ ಮಾಡಿ ದೆನ್ ಈಗ 1.5 month ಆಯಿತು. ಒಂದು ಯೂನಿಸೆಕ್ಸ್ ಸಲೂನ್ ಓಪನ್ ಮಾಡಿದ್ದೀನಿ, ಕಾಲ್ಡ್ ಡೈನಾ ಬ್ಯೂಟಿ ಲಾಂಚ್ ಅಂತ. ಸೊ ಈಗ ಮೂವೀಸ್, ಮಾಡಲಿಂಗ್, ಆ್ಯಕ್ಟಿಂಗ್, ಇದು ಸಲೂನ್. ಆ್ಯಕ್ಟಿಂಗ್ದ ಒಟ್ಟಿಗೆ ಮೇರೆ ಬಿಸ್ನೆಸ್ಗಳ ಕೈ ಬರೆದಿರೋ ಆಲ್ ದ ಬೆಸ್ಟ್ ನಿಮಗೆ. ಥ್ಯಾಂಕ್ ಯು ಸೋ ಮಚ್. ಈಗ ನಿಮ್ಮ ಕುದ್ರು ಸಿನಿಮಾದ ಪಾತ್ರದ ಬಗ್ಗೆ ನೀವು ಹೇಳೋದಾದರೆ, ನಿಮ್ಮ ಯಾವ ಥರದ ಪಾತ್ರ, ಯಾವ ಥರದ ಶೇಡ್ಗಳು ಇರುತ್ತೆ ನಿಮ್ಮ ಸಿನಿಮಾದಲ್ಲಿ? ಕುದ್ರು ಸಿನಿಮಾದಲ್ಲಿ ಫಸ್ಟ್ ಹಾಫಲ್ಲಿ ನೀವು ನನ್ನ ನೋಡ್ಬೋದು. ಫಸ್ಟ್ ಆಫ್ ಆಲ್ ಕುದ್ರುವಲ್ಲಿ ನಾನು ರೇಷ್ಮಾ ಕ್ಯಾರೆಕ್ಟರ್ ಮಾಡ್ತಾ ಇದ್ದೀನಿ. ರೇಷ್ಮಾ ಇಸ್ ಅ ಚಿಲ್ ಆ್ಯಂಡ್ ಮಾಡರ್ನ್ ಗರ್ಲ್ ಅಂತ. ನಿಮಗೆಲ್ಲ ಕನ್ಫ್ಯೂಸ್ ಆಗ್ಬೋದು, ಮುಸ್ಲಿಮ್ ಆಗಿ ಮಾಡರ್ನ್ ಹೇಗೆ ತೋರಿಸ್ತಾ ಇದ್ದಾರೆ ಅಂತ ಹೇಳಿ. ಸೊ ಫಸ್ಟ್ ಹಾಫಲ್ಲಿ ನಾನು ಸ್ಟೂಡೆಂಟ್ ಲೈಫ್ನ ಹೇಗೆ ಎಂಜಾಯ್ ಮಾಡ್ತೀನಿ, ನನ್ನ ಫ್ರೆಂಡ್ಸ್, ನನ್ನ ಅಣ್ಣನ ಫ್ರೆಂಡ್ಸ್ ಜೊತೆ ಹೇಗೆ ಎಂಜಾಯ್ ಮಾಡ್ತೀನಿ. ಅವ್ರು 3 ಜನ ಹುಡುಗರು, ನಾನೊಬ್ಬಳೆ ಹುಡುಗಿ. ಲೈಕ್ ಕಾಂಬಿನೇಷನ್ ತುಂಬ ಚೆನ್ನಾಗಿ ಬಂದಿದೆ. ಅದಾದಮೇಲೆ ನೀವು ಸೆಕೆಂಡ್ ಹಾಫಲ್ಲಿ ನೋಡ್ಬೋದು, ಮೆಚೂರ್ಡ್ ಆಗಿ ಹೇಗೆ ಕನ್ವರ್ಟ್ ಆಗ್ತೀನಿ ನಾನು. ನನ್ನ ಕೋಪ, ನನ್ನ ಅಳು, ನನ್ನ ಸಿಟ್ಟೆಲ್ಲ ಸೆಕೆಂಡ್ ಹಾಫಲ್ಲಿ ನೀವು ನೋಡ್ಬೋದು. ನನ್ನ ಕ್ಯಾರೆಕ್ಟರಲ್ಲಿ ತುಂಬ ವೇರಿಯೇಷನ್ಸ್ ಇದೆ ಮೂವಿಯಲ್ಲಿ. ಈಗ ನಿಮ್ಮ ಸಿನಿಮಾ ಮೇಕಿಂಗ್ ಸ್ಟಿಲ್ಲಲ್ಲಿ ಕೂಡ ನಾನು ನಿಮ್ಮದು ತುಂಬ ಒಂದು ಬೋಲ್ಡ್ ಫೋಟೋಸನ್ನು ನೋಡಿದೆ. ಆ ಪಾತ್ರ ಸಿನಿಮಾದಲ್ಲಿ ಇದೆಯಾ? ಈಗ ಡೈರೆಕ್ಟರ್ ಅಂತ ಒಂದು ರೋಲನ್ನು ಮಾಡಬೇಕು, ಆ ಥರದ ಒಂದು ಡ್ರೆಸ್ಸಿಂಗಲ್ಲಿ ನೀವು ನಿಮ್ಮ ಈ ರೋಲಲ್ಲಿ ನಾವು ತೋರಿಸ್ಬೇಕು ಅಂತ ಅಂದಾಗ ನಿಮ್ಮ ಫಸ್ಟ್ ರಿಯಾಕ್ಷನ್ ಏನಿತ್ತು? ನಾನು ಮಾಡಲಿಂಗ್ ಮಾಡ್ತಿರೋದ್ರಿಂದ ನನಗೇನು ಕಷ್ಟ ಅನಿಸ್ಲಿಲ್ಲ. ಓಕೆ. ಬೋಲ್ಡ್ ಅಂದರೆ
ಬೋಲ್ಡಲ್ಲಿ ನನಗೇನು ಕಷ್ಟ ಅನಿಸ್ಲಿಲ್ಲ. ಈವನ್ ನನ್ನ ಪೇರೆಂಟ್ಸ್ ಸಪೋರ್ಟ್ ಕೂಡ ಇತ್ತು. ನನಗಿಂತ ಎಕ್ಸೈಟ್ ಆಗಿರೋದು ನನ್ನ ಪೇರೆಂಟ್ಸ್ ಜಾಸ್ತಿ. ಸೊ ಅವ್ರು ಹೇಳಿದರು ಇಲ್ಲ ಮಾಡು ನೀನು, ಕ್ಯಾರೆಕ್ಟರ್ ನೀಡ್ಸ್ ಅಂದರೆ ಮಾಡಲೇಬೇಕಲ್ವಾ. ಸೊ ಏನು ಹೇಳೋಕ್ಕಾಗಲ್ಲ. ಈವನ್ ಐ ಆಮ್ ಓಕೆ ವಿತ್ ದಟ್. ಕುದ್ರು ಬಗ್ಗೆ ಹೇಳೋದಾದ್ರೆ ಭಾಸ್ಕರ್ ನಾಯ್ಕ್ ಅವರು ನಿರ್ದೇಶಕರು, ನಿರ್ಮಾಪಕರು, ಅವರ ಜೊತೆ ಕೆಲಸ ಮಾಡಿದ ಅನುಭವ ಹೇಗಿತ್ತು? ಸರ್ ನನಗೆ ಮುಂಚೆಯಿಂದ ಪರಿಚಯ ಇತ್ತು. ಸರ್ ವರ್ಕ್ ಅಂತ ಬಂದರೆ ಈಸ್ ವೆರಿ ಸ್ಟ್ರಿಕ್ಟ್, ನೆಕ್ಸ್ಟ್ ಲೆವೆಲ್ ಸ್ಟ್ರಿಕ್ಟ್. ವರ್ಕ್ ಆದಮೇಲೆ ಚಿಲ್ ಆಗಿರ್ತಾರೆ. ಸೊ ಅವರು ನಾವೇನಾದರೂ ತಪ್ಪು ಮಾಡಿದರೆ ನಮಗೆ ಹೇಳಿಕೊಡ್ತಾಯಿದ್ರು 1-2 ಸಲ. ಅವರು ನಮ್ಗೆ ತುಂಬ ಕಂಫರ್ಟಬಲ್. ಆ್ಯಕ್ಟಿಂಗ್ ಮಾಡಬೇಕಾದ್ರೆ ನಮಗೆ ಬೈತಾ ಇದ್ರು, ನಮಗೆ ಕಾನ್ಷಿಯಸ್ ಆಗಿಬಿಡುತ್ತೆ. ಅವ್ರು ಆ ಥರ ಮಾಡಲಿಲ್ಲ. ಒಂದು ಕಂಫರ್ಟಬಲ್ ಎನ್ವೈರ್ಮೆಂಟ್ ಕ್ರಿಯೇಟ್ ಮಾಡಿ ಹೀ ಕೆಪ್ಟ್ ಇನ್ ಕಂಫರ್ಟ್ ಪ್ಲೇಸ್. ಸೊ ಏನು ಪ್ರಾಬ್ಲಮ್ ಆಗಿಲ್ಲ. ಆ್ಯಂಡ್ ನಮ್ಮದು ಡೈರೆಕ್ಟರ್ದು ಎಂಥ ಪ್ರಾಬ್ಲಮ್ ಅಂದರೆ ಅವರು 2 ಗಂಟೆ 3 ಗಂಟೆಗೆಲ್ಲ ಎದ್ದೇಳ್ತಾರೆ. ನಾವು ಅಂತ ಸಾಂಗ್ ಶೂಟ್ ಮಾಡಬೇಕಾದ್ರೆ ಯಾವಾಗ 1.5 ಡೇಯಲ್ಲಿ ಒಂದು ಸಾಂಗ್ ಶೂಟ್ ಮಾಡಿರೋದು, ಉಡಾಯಿಸು ಸಾಂಗ್. ಓಕೆ, ಉಡಾಯಿಸು ಸಾಂಗ್ ನಾವೆಂತ ಅಂದರೆ ಬೇರೆ ಸೆಟ್ಟಲ್ಲೆಲ್ಲ ಮತ್ತೆ ಬರ್ತಾರಲ್ಲ ಆರ್ಟಿಸ್ಟ್ ಲೇಟ್ ಅಂದರೆ, ಇವ್ರು ನಮ್ಮನ್ನೆಲ್ಲ 4 o'clock ಎದ್ದೇಳಿಸಿ ರೆಡಿ ಮಾಡಿಸಿ ನಾವು ಬೆಳಗಾಗಲಿ ಅಂತ ಕಾಯೋದು ಕೂತ್ಕೊಂಡು. ಲೊಕೇಶನಲ್ಲಿ ಹೋಗಿ ಕೂರೋದು ನಾವು, ಯಾವಾಗ ಆಗತ್ತೆ ಅಂತ. ವರ್ಕಲ್ಲಿ ಮಾತ್ರ ನೋ ಕಾಂಪ್ರಮೈಸ್. ಓವರ್ ಆಲ್ ಕುದ್ರು ಎಕ್ಸ್ಪೀರಿಯನ್ಸ್ ಅನ್ನ ಒಂದು ಮೆಮೊರಿ ಚೆರಿಶ್ ಮಾಡೋದಾದ್ರೆ, ಫಸ್ಟ್ ಡೇ ಆಫ್ ಶೂಟಿಂದ ಈಗ ಪ್ರಮೋಷನ್ ತನಕ ಬಂದಿದೆ, ಎಷ್ಟು ಮೆಮೊರೇಬಲ್ ಮೂಮೆಂಟ್ ಇದೆ ಈ ಸಿನಿಮಾದಲ್ಲಿ ನಿಮಗೆ? ತುಂಬ ಎಂಜಾಯ್ ಮಾಡಿದ್ದೀವಿ. ಆ್ಯಂಡ್ ನಮ್ಮ ಆರ್ಟಿಸ್ಟ್ದು ಹೇಗೆ ಕೋಆರ್ಡಿನೇಷನ್ ಅಂದರೆ ಲೈಕ್ ಹೇಳ್ಬೋದು, ನಾವು ಮುಂಚೆಯಿಂದ ಫ್ರೆಂಡ್ಸ್ ಅಂತ ಹೇಳ್ಬೋದು. ಫಸ್ಟ್ ಡೇ ಒಂದು ಎಂಗೇಜ್ಮೆಂಟ್ಸ್ ಸೀನ್ ಶೂಟ್ ಮಾಡಬೇಕಾದ್ರೆ ಯಾರ್ಯಾರಿಲ್ಲ, ನಾನಿಲ್ಲಿ ಅವರಲ್ಲಿ ಯಾರಂತಾನೆ ಗೊತ್ತಾಗ್ತಿಲ್ಲ, ಹೊಸಬ್ರು, ನಮ್ಗೆ ಕೋಆರ್ಡಿನೇಷನ್ ಇರಲಿಲ್ಲ. ನೆಕ್ಸ್ಟ್ ನಾವು ಇದು ಮಾಡಬೇಕಾದ್ರೆ ನೆಕ್ಸ್ಟ್ ಸರ್ ಹೇಳಿದರು, ಇಲ್ಲ ವರ್ಕ್ಶಾಪ್ ಆಗಬೇಕು ನಿಮ್ಮದು, ಇಲ್ಲಾಂದರೆ ಅದು ನನಗೆ ಸಿಗಲ್ಲ, ನಾನು ಏನು ಅಂದ್ಕೊಂಡಿದ್ದೀನಿ ಮೂವಿಯಲ್ಲಿ ಅದು ನಮಗೆ ಬರಲ್ಲ ಅಂತೇಳಿ. ಫಸ್ಟ್ ಡೇ ವರ್ಕ್ಶಾಪ್ಗೆ ಹೋದಾಗಲೇ ಏನು ಮಾಡಬೇಕು ಅದನ್ನು ಮಾಡಲಿಲ್ಲ, ಏನು ಮಾಡಬಾರ್ದು ಅದನ್ನೇ ಮಾಡಿದ್ದು. ಫಸ್ಟ್ ಡೇಯಿಂದ ಫುಲ್ ಕ್ಲೋಸ್ ನಾವು ಸ್ಟೂಡೆಂಟ್ಸ್ 4 ಮೆಂಬರ್ಸ್ ಇದ್ವಲ್ಲ, ನಾವು ತುಂಬ ಅಂದರೆ ತುಂಬ ಗಮ್ಮತ್ತು ಮಾಡಿದ್ದೀವಿ. ಸಾಂಗ್ ಶೂಟಲ್ಲಿ ಬೀಚಲ್ಲಿ ನನಗೆ ವಾಟರ್ ಅಂದರೆ ಆಗಲ್ಲ, ಆ ಬೀಚಲ್ಲಿ ಶೂಟ್ ಆಗಿರೋದು ಅವತ್ತು ಮಾತ್ರ ತುಂಬ ಫನ್ ಇತ್ತು. ನಾನು ಬರಲ್ಲ ಅಂತ ಇವನನ್ನೇ ಎಲ್ಲ ಎತ್ಕೊಂಡು ಸಮುದ್ರಕ್ಕೆ ಹಾಕಿದ್ರು ಎಲ್ಲ. ಲೈಕ್ ನಿಮಗೆ ಒಂದು ಕಾಲೇಜ್ ಡೇಸ್ ಅಥವಾ ಒಂದು ತುಂಬ ಕ್ಲೋಸ್ ರಿಲೇಷನ್ ಜೊತೆ ಅವ್ರ ಜೊತೆ ಇದ್ದೀನಿ ಅನ್ನೋ ಫೀಲ್? ನಾನು ಕಾಲೇಜ್ ಡೇಸಲ್ಲಿ ಅಷ್ಟು ಎಂಜಾಯ್ ಮಾಡ್ಲಿಕ್ಕೆ ಆಗಲಿಲ್ಲ, ನಾನು ಹಾಸ್ಟೆಲಲ್ಲಿ ಇದ್ದಿದ್ದು. ಈಗ ಆಪರ್ಚುನಿಟಿ ಸಿಕ್ತು ನನಗೆ. ಈಗ ಕುದ್ರು ಸಿನಿಮಾ ನಿಮ್ಮ ಪಾತ್ರದ ಬಗ್ಗೆ ಹೇಳೋದಾದರೆ, ನೀವು ಹೇಳಿದ್ರಿ ಈಗ ಫಸ್ಟ್ ಹಾಫಲ್ಲಿ ಒಂದು ಶೇಡ್ ಇದೆ, ಸೆಕೆಂಡ್ ಹಾಫಲ್ಲಿ ಒಂದು ಶೇಡ್ ಇದೆ ಅಂತ. ಪಬ್ಲಿಕ್ಕಿಗೆ ಹೇಳೋದಾದರೆ ಆ ಪಾತ್ರ ಎಷ್ಟು ತೂಕವಾಗಿದೆ ಅಂತ, ಈಗ ಮುಸ್ಲಿಮ್ ಗರ್ಲ್ ಅಂತ ಪಾತ್ರ ಇದೆ. ಸೊ ನೀವು ಆ ಪಾತ್ರದ ಒಂದು ತಯಾರಿನ ಹೇಗೆ ಮಾಡಿದ್ರಿ? ಈಗ ಡೈರೆಕ್ಟರ್ ಬಂದು ಹೇಳ್ತಾರೆ, ನೋಡಿ ಡಯಾನ ನಿಮ್ಮ ರೋಲ್ ಈ ಥರ ಇದೆ ಅಂತ ಹೇಳಿ, ಬಟ್ ಕೆಲವೊಂದು ಪರ್ಟಿಕ್ಯುಲರ್ ಒಂದು ಜಾತಿಗೆ ಸಂಬಂಧಪಟ್ಟದಂಥದ್ದಲ್ಲಿ ಮಾಡಬೇಕಾದ್ರೆ ಆ ರಿಲಿಜನ್ಗೆ ತಕ್ಕ ಅಂತ ಬಿಹೇವಿಯರ್ ಆಗಿರ್ಬೋದು, ಆ ಒಂದು ಡ್ರೆಸ್ ಸೆನ್ಸ್ ಇರ್ಬೋದು, ಅದನ್ನು ನಾವು ರಿಲಿಜನ್ ಅಂತ ಏನು ತೋರಿಸ್ಲಿಲ್ಲ. ನಾವು ಹೇಗೆ ಚಿಲ್ಲಾಗಿರ್ತಾಳೆ ಅನ್ನೋದು, ರೇಷ್ಮಾ ಹೇಗೆ ಚಿಲ್ಲಾಗಿರ್ತಾಳೆ ಅಂತ ಹೇಳಿ, ಹೇಗೆ ಎಂಜಾಯ್ ಮಾಡ್ತಾಳೆ ಅಂತ ತೋರಿಸಿದ್ದು. ಯಾವುದೇ ರಿಲಿಜನ್ ಬೇಸ್ಡಾಗಿ ಏನೂ ಮಾಡಲಿಲ್ಲ. ಜಸ್ಟ್ ನಿಮ್ಮದು ಸ್ಟೂಡೆಂಟ್ಸ್ ಲೈಫ್ನ ನೀವು ಎಂಜಾಯ್ ಮಾಡಿ ಹೇಗೆ ಮಾಡ್ತೀರಾ ಅಂತ ತೋರಿಸಿರೋದು. ನೆಕ್ಸ್ಟ್ ಬರಬೇಕಾದ್ರೆ ಸ್ವಲ್ಪ ಸಿಟ್ಟದು ಒಂದಿದೆ, ಕೋಪ ಮಾಡಿಕೊಳ್ಳೋದು ಓಕೆ, ನಾನು ಸ್ವಲ್ಪ ಹಾಗೇನೆ ಶಾರ್ಟ್ ಇತ್ತು, ಅದೇನು ಪರವಾಗಿಲ್ಲ. ಇನ್ನೊಂದು ಅಳು ಸೀನ್ ಇತ್ತು, ಅದರಲ್ಲಿ ನಾನು ಮೆಂಟಲಿ ಪ್ರಿಪೇರ್ ಆಗಿದ್ದೆ. ನನಗೆ ಡೈರೆಕ್ಟರ್ ಹೇಳಿದರು, ನೀನು ಯಾರ ಜೊತೆನೂ ಮಾತಾಡಬೇಡ, ಜಸ್ಟ್ ಕೂತ್ಕೊಂಡು ಫೀಲ್ ಮಾಡು ಅಂತ ಹೇಳಿ. ಅವರು ಕೊಟ್ಟಿದ್ದ ಸಜೆಷನಿಂದ ಆ ಸೀನ್ ತುಂಬ ಚೆನ್ನಾಗಿ ಬಂದಿದೆ. ಆ್ಯಂಡ್ ಎಲ್ಲ ಶಾಕ್ ಆದರು. ನಾನು ಚಿಲ್ಲಾಗಿರೋ ಹುಡುಗಿ, ಸೆಟ್ಟಲ್ಲೆಲ್ಲ ಮಾತಾಡ್ಕೊಂಡಿರ್ತೀನಿ, ಬಟ್ ಅವ್ರಿಗೆ ಶಾಕ್, ನೀವಿಷ್ಟು ಚೆನ್ನಾಗಿ ಮಾಡಿದ್ರ ಈ ಸೀನ್ನ ಅಂತ ಹೇಳಿ. ನಾನು ಮೆಂಟಲಿ ಪ್ರಿಪೇರ್ ಆಗಿ ಸೀನ್ ತುಂಬ ಚೆನ್ನಾಗಿ ಬಂದಿದೆ ಆ ಸೀನ್. ಈಗ ನಿಮ್ಮ ಓವರ್ ಆಲ್ ಶೂಟಿಂಗ್ ಮೆಮರೀಸಲ್ಲಿ ಯಾವುದಾದ್ರೂ ಒಂದು ಮೆಮೊರೇಬಲ್ ಮೂಮೆಂಟನ್ನು ಮರೀಲಿಕ್ಕೆ ಆಗೋದಿಲ್ಲ, ಆ ಒಂದು ದಿನ ನಾನು ಸಖತ್ ಎಂಜಾಯ್ ಮಾಡಿದ್ದೀನಿ, ಆ ಒಂದು ದಿನ ಬಹುಶಃ ನೀವು ಆ ಒಂದು ಟೇಕ್ ತೊಗೊಳ್ಬೇಕಾದ್ರೆ ತುಂಬ ಟೈಮ್ ತೊಗೊಂಡಿದ್ದೀರಿ, ಅದು ಮರೀಲಿಕ್ಕೆ ಆಗಲ್ಲ, ಕುದ್ರು ಅಂತ ಹೇಳಿದ ಕೂಡಲೇ ಆ ಒಂದು ದಿನ ನೆನಪು ಬರುತ್ತೆ ಅಂತಂದ್ರೆ ಏನಾದ್ರು? ಪ್ರಿಯಾ ಅವರಿಗೆ ಬೂತಾಯಿ ಮೀನು ಹೆರ್ಚೋದು, ಅದು ಮಾತ್ರ ಮೆಮೊರೇಬಲ್ ಸೀನ್ ಆಗಿತ್ತು. ಯಾಕಂದರೆ 35 to 5 kgs ಫಿಶ್ ಇತ್ತು, ಅದು ಬೂತಾಯಿ ಆಯಿತು. ಎಷ್ಟು ಸ್ಮೆಲ್ ಇರುತ್ತೆ ಅಂತ ಗೊತ್ತಿಲ್ಲ. ನನಗೆ ಕಟ್ ಮಾಡೋಕ್ಕೆ ಹೇಳಿದರು. ನಾನು ಫಸ್ಟ್ ಆಫ್ ಆಲ್ ಚಿಕನ್ ಆ ಪ್ಲೇಟ್ ಕೂಡ ವಾಶ್ ಮಾಡಲ್ಲ, ಚಿಕನ್ ಎಲ್ಲ ತಿಂದಿದ್ದು. ಇವರು ನನಗೆ ಫಿಶ್ ಕಟ್ ಮಾಡಿ ಅದರಲ್ಲಿ ಬ್ಲಡ್ ಎಲ್ಲ ಬರ್ತಿದೆ, ನನಗೆ ಆಗ್ತಾನೆ ಇಲ್ಲ. ಕೈ ನೋಡಿದರೆ ಸ್ಮೆಲ್. ಅದು ಫಿಶ್ ಕಟ್ ಮಾಡೋದು ಅದು ಒಂದು ಮೆಮೊರೇಬಲ್. ಆದರೆ ಫಸ್ಟ್ ಲೈಫಲ್ಲಿ ಫಸ್ಟ್ ನೀವು ಒಂದು ಸೀನ್ ಹೇಳಿದ್ರಲ್ವಾ, ಅದು ರಿಯಲಿಸ್ಟಿಕ್ ಆಗಿ ಮಾಡಿದ್ದೀರಾ? ರಿಯಲಿಸ್ಟಿಕ್ ಆಗಿ ಯಾವುದೇ ತರ ಡಮ್ಮಿ ಇದೆಲ್ಲ ಯೂಸ್ ಮಾಡಿಲ್ಲ, ಏನು ಮಾಡಿಲ್ಲ. ಪಾಪ ನಾನು ಹೇಗೋ ಹೋಗಿ ಇರ್ತಿದ್ದೆ, ಅವ್ರು ಹೇಗೆ ತಡ್ಕೊಂಡ್ರು ಗೊತ್ತಿಲ್ಲ. ಫುಲ್ ಡ್ರೆಸ್ ಎಲ್ಲ ಬೂತಾಯಿ ಸ್ಮೆಲ್, ಅದು ಬ್ಲಡ್. ಅದು ಬೆಳಗ್ಗೆ ಕಟ್ ಮಾಡಿ ಇಟ್ಟಿದ್ದು, ಈವ್ನಿಂಗ್ ಶೂಟ್ ಮಾಡಿದ್ದು ಅದನ್ನ. ಅಂದರೆ ಬೆಳಗ್ಗೆ ನಾನು ಕಟ್ ಮಾಡೋ ಸೀನ್, ಈವ್ನಿಂಗ್ ಎರಚೋ ಸೀನು.
ಸ್ಮೆಲ್ ಅಂದರೆ ಸ್ಮೆಲ್. ಮತ್ತೆ ನೆಕ್ಸ್ಟ್ ಡೇಗೆ ಅದು ಕಂಪ್ಲೀಟ್ ಆಗಿರಲಿಲ್ಲ, ಕ್ಲೋಸಪ್ ತೊಗೊಳೋಕಿತ್ತು. ನೆಕ್ಸ್ಟ್ ಡೇಗೆ ಅದೇ ಫಿಶ್ನ ಮತ್ತೆ ಬ್ಲಡ್ ವಾಟರ್ಗೆ ಮಿಕ್ಸ್ ಮಾಡಿ ಎಲ್ಲ ಹೆರ್ಚಿದ್ದು. ಅದು ಮಾತ್ರ ಫನ್ನಿಯೆಸ್ಟ್ ಸೀನು. ಮತ್ತು ಆಗ ಸ್ವಲ್ಪ ಕಷ್ಟ ಆಯಿತು, ಈಗ ನೆನ್ಸ್ಕೊಳ್ಬೇಕಾದ್ರೆ ನಗು ಬರುತ್ತೆ. ಎಷ್ಟು ಸ್ಯಾಟಿಸ್ಫ್ಯಾಕ್ಷನ್ ಇದೆ ಈಗ ಕುದ್ರು ಒಂದು ಸಿನಿಮಾ ಆಕ್ಟ್ ಮಾಡಿರೋದು. ಈಗ ಎಲ್ಲ ಕಲಾವಿದರಿಗೆ ಇರ್ತದೆ, ನನ್ನ ಲೈಫಲ್ಲಿ ಬಂದಂತ ಸಿನಿಮಾಗಳಲ್ಲಿ ಸ್ಯಾಟಿಸ್ಫ್ಯಾಕ್ಷನ್ ಬೇಕಾಗಿರುತ್ತೆ. ನಿಮ್ಗೆ ಎಷ್ಟು ಸ್ಯಾಟಿಸ್ಫ್ಯಾಕ್ಷನ್? ನನಗೆ 95% ಸ್ಯಾಟಿಸ್ಫ್ಯಾಕ್ಷನ್ ಇದೆ ಆ್ಯಕ್ಟಿಂಗಲ್ಲಿ. 5% ಯಾಕಿಲ್ಲ ಅಂದರೆ ನಾನು ಡಬ್ಬಿಂಗ್ ಮಾಡಲಿಲ್ಲ ಅಲ್ಲ, ಅದಕ್ಕೆ. ಕನ್ನಡ ವರ್ಷನಾಗೂ ಮಾಡಿಲ್ವಾ ನೀವು? ಮಾಡಿದ್ದೇನೆ, ಕನ್ನಡಗೆ ಮಾಡಿದ್ದೀರಿ, ತುಳುವಿಗೆ ಮಾಡಿಲ್ಲ ಅಂತ ಹೇಳಿ. ಸೊ ಫೈನಲಿ ಈಗ 13ನೇ ತಾರೀಕು ಸಿನಿಮಾ ಬರ್ತಾ ಇದೆ. ತುಳುವಲ್ಲಿ ದಕ್ಷಿಣ ಕನ್ನಡ ಉಡುಪಿಯಲ್ಲಿ ಬಿಡುಗಡೆ ಆಗ್ತಾ ಇದೆ. ಏನಾದ್ರೂ ಒಂದು ವರ್ಡ್ ಆದ್ರೂ ನೀವು ತುಳುವಲ್ಲಿ ಮಾತಾಡಬಹುದಾ? ನಾನು ಹೇಳಿಕೊಡ್ತೇನೆ, ನೀವು ಅದೇ ತರ ಹೇಳಿಬೇಕಾದ್ರೆ. ಓಕೆ, ಮಾತಾಡಕ್ಲ ನಮಸ್ಕಾರ. ಯಾನ ನಿಕ್ಕನ ಡೈನಾ ಡಿಸೋಜ. ಯಾನ ನಟನೆ ಮಂದಿನ ಶುರುತ ತುಳು ಸಿನಿಮಾ ಕುದ್ರು ಅಕ್ಟೋಬರ್ 13ನೇ ತಾರೀಕು ಊರ ತುಳುನಾಡು ರಿಲೀಸ್ ಆವನುಂಡು. ಮಾತೆರ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ. ಯಾನ ನಿಕ್ಕನ ಇಲ್ಲದ ಪುಣ್ಣು ಡೈನಾ ಡಿಸೋಜ. ನಿಕ್ಕನ ಆಶೀರ್ವಾದ ಇಪ್ಪಡು. ಥ್ಯಾಂಕ್ ಯು ಸೋ ಮಚ್. ಆಲ್ ದಿ ಬೆಸ್ಟ್. ನಿಮ್ಮ ಸಿನಿಮಾಗೆ ಒಳ್ಳೇದಾಗ್ಲಿ, ಸೂಪರ್ ಹಿಟ್ ಆಗಲಿ, ನಿಮಗೆ ಒಳ್ಳೆ ಒಂದು ರೆಕಗ್ನೇಷನ್ ಸಿಗಲಿ ಅಂತ ಹೇಳ್ತಾ ಈ ವಿಡಿಯೋದಲ್ಲಿ ಬಂದಿದ್ದಕ್ಕೆ, ಮಾತಾಡಿದ್ದಕ್ಕೆ, ನಿಮ್ಮ ಇಂಟರ್ವ್ಯೂಗೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಇತ್ತೆ ನಮ್ಮೊಟ್ಟಿಗೆ ಕುದ್ರು ಸಿನಿಮಾದ ನನೊಂಜಿ ಪಾತ್ರಧಾರಿ ಫರ್ಹಾನ್ ಉಲ್ಲೇರ್ ಅರ್ನಲ್ಲ ಒಂದು ತುಳುಟು ಸುರುತ ಸಿನಿಮಾ. ಫರ್ಹಾನ್ ನಮಸ್ತೆ. ನಮಸ್ತೆ. ಯಾನ್ ಸೌಖ್ಯ ಕುಡ್ಲಕ್ ಬೈದಾರೆ ಎಂಚ ಒಂದೊಂದು ಮಸ್ತ್ ಖುಷಿ. ಒಂದೊಂದು ಪ್ರಮೋಷನ್ ಮಲ್ತ ಬತ್ತೀನಿ ಕೊಡೆ ಪುತ್ತೂಡಿತ್ತ ನಮ್ಮ ಇನಿ ಕುಡ್ಲಾಡಲ್ಲ. ಇನ್ನೊಂದು ಫಸ್ಟ್ ತುಳು ಸಿನಿಮಾ ಕುದ್ರು ಎಂಚ ಉಂಡು ಉಲ ಹಿಡ್ದಲ್ಲ ಬಟರ್ಫ್ಲೈ ಪುರ ಒಂದು ಅವು ಪಂದ್ ಪ್ರಯೋಜನ ಇಜ್ಜಿ ಒಂಜಿ ಪರ್ಸನ್ಗೆ ఆయన ಫಸ್ಟ್ ಫಿಲ್ಮ್ ಪಂಡ ಅವು ಆರ್ಟಿಸ್ಟ್ ಒಂದು ಫಸ್ಟ್ ಫಿಲ್ಮ್ ಪಂಡ ಅವು ಖುಷಿಯೇ ಬೇತೆ. ಅವು ಎಕ್ಸ್ಪ್ರೆಸ್ ಮಲ್ಪರಗ್ಲ ಆಪುಜಿ ಅವಳ ಪಂದ್ ಪ್ರಯೋಜನ ಇಜ್ಜಿ. ಲೈಕ್ ಪಂಡರತ್ತೆ ಬಟರ್ಫ್ಲೈಸ್ ಎಲ್ಲ ಹಿಡ್ದು ಬರೋದುಂಡು. ಇದು ಜಾಸ್ತಿ ಇಜ್ಜಿ ಒಂದು 5 days ಇಪ್ಪುಂಡು. ಅವು ಟೆನ್ಷನ್ಲ ಒಂಜಿ ಖುಷಿ ಇಲ್ಲ. ಫ್ರೆಂಡ್ಸ್ ಅಂಗಲ್ಗೆ ಏನು ಪ್ರಮೋಷನ್ ಜನಪದಕ್ಕೆ ಏನು ಅವು ಖುಷಿಯೇ ಬೇತೆ. ಫರ್ಹಾನ್ ಕುದ್ರು ಸಿನಿಮಾಗೆ ಸೆಲೆಕ್ಟ್ ಆಯ್ನಿ ಎಂಚ? ಲೈಕ್ ಬೇಸಿಕಲಿ ಯಾನ್ ಥಿಯೇಟರ್ ಬ್ಯಾಕ್ಗ್ರೌಂಡ್ ರಂಗಭೂಮಿ ಇಪ್ಪು ನಾನು ಉಡುಪಿದ. ಸೊ ವೆರಿ ಥ್ಯಾಂಕ್ಫುಲ್ ಫಾರ್ ದ ರಂಗಭೂಮಿ ರಿಜಿಸ್ಟರ್ಡ್ ಉಡುಪಿ. ಸೊ ಅಂಚಿಡ್ದು ಯಾನ್ ಫಸ್ಟ್ ಎನ್ನ ಥಿಯೇಟರ್ ಜರ್ನಿ ಸ್ಟಾರ್ಟ್ ಆಂಡ್. ಸೊ ಆಯ್ತದ ಬೀದಿ ನಾಟಕ ಮಾತ ಮಲ್ತೊಂದಿತ್ತೆ. ಸೊ ಥಿಯೇಟರ್ ಬತ್ತಿ ಬಕ್ಕ ಎಂಕ್ ಫಿಲ್ಮ್ ಆಡಿಷನ್ ಮತ್ತೆ ಎಂಕ್ ಬರ್ತಾರೆ ಎಂಕಲ್ಲ ಗುರುಗಳು ಬರೋಲ್ಲ ಅದ್ರ ಪುರ ವಾಟ್ಸಪ್ ಫಾರ್ವರ್ಡ್ ಮೆಸೇಜ್ ಮತ್ತೆ ಕಡಪಡೊಂದಿಪ್ಪರ್. ಸೊ ಅಲ್ತರ್ದು ಯಾನ್ ಕಾಂಟ್ಯಾಕ್ಟ್ ಆಯ್. ಸೊ ಕಾಂಟ್ಯಾಕ್ಟ್ ಆಡಿಷನ್ ಆಂಡ್ ಎನ್ನ ದೆನ್ ಭಾಸ್ಕರ್ ಸರ್ ಎಂಕ್ ಇಂಟ್ರಡ್ಯೂಸ್ ಆಯರ್. ಸೊ ಆರ್ ಎಂಕ್ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ. ಹಿ ವಾಸ್ ಲೈಕ್ ದ ಪರ್ಫೆಕ್ಟ್ ಒನ್ ಫಾರ್ ದಿಸ್. ಸೊ ಅಂಚಾದ ಕುದ್ರು ಟೀಮಿಗೆ ಬರ್ತೇನೆ. ರಂಗಭೂಮಿದಾಕ್ಲೆಗೆ ಏಪಲ್ಲದ ಅದನ್ನಲ್ಲ ಡಿಫ್ರೆಂಟ್ ಸಿನಿಮಾ ಮನ್ಪೋಡು ಆ ಪಾತ್ರ ಕೊಂಚ ತೂಕ ಪೋಡು ಪಂಡ ಪೊಕ್ಕಡೆ ಬತ್ತ ಬೋಪಿನ ಪಾತ್ರ ಪಂಡ ಅಕ್ಲೆಗ್ಲದಲ್ಲ ಇಷ್ಟ ಬಿದ್ದ ಪಂಡ ಮಸ್ತ್ ಸ್ಟ್ರಗಲ್ ಮಂತ್ ಬತ್ತಿಪ್ಪೇರು. ರಂಗಭೂಮಿ ಇರ್ದಿರ್ ಬತ್ತಿನ ಹಿಡ್ದತ್ರ ಫಸ್ಟ್ ಬತ್ತದ ಇರೇಗ ಭಾಸ್ಕರ್ ನಾಯ್ಕೇರ್ ಕತೆ ಪಂಡೇರು ಇರ್ನ ರೋಲ್ ಫರಾನ್ ಇಂಚ ಉಂಡು ಎಂಚ ರಿಯಾಕ್ಷನ್ಸ್ ಇತ್ತನ ಇರ್ನ ಐಕೆ ಇರ್ನ ತಯಾರಿ ಎಂಚ ಇತ್ತನ ಎಂಕ್ ಏನ ಪಂಡ ಎಂಕ್ ಆಲ್ರೆಡಿ ಫಿಲ್ಮ್ಗೆ ಎಂಟರ್ ಆನಂಗಲ್ಲ. ಲೈಕ್ ಎಂಟರ್ ಆಪಿನ ದುಮ್ಲ ಎಂಕಲ್ಲ ಗುರುಗಳು ಪಂಡ ಇಂಚ ಪಂಡಿತರ ಪಂಡ ನಿಗೆಲ್ಲ ಫಿಲ್ಮ್ ಆಪರ್ಚುನಿಟಿ ಸಿಕ್ಕಂಡಲ್ಲ ಕಿನ್ನ ಮತ್ತು ಸಿಕ್ಕಂಡ ನಿಗಲ್ ಜಾಸ್ತಿ ಪ್ರಿಫರ್ ಮಲ್ಪೊಡ್ಸಿದೆ. ಯಾಕಂದ್ರೆ ನನಗೆ ರಂಗಭೂಮಿ ಬ್ಯಾಕ್ಗ್ರೌಂಡ್ ಅದ ನಿಗೆಲ್ಲ ಒಂಜಿ ಒಂದು ಆ್ಯಕ್ಟಿಂಗ್ ಒಂದು ಸ್ಟ್ಯಾಂಡರ್ಡ್ಸ್ ಇಪ್ಪುಂಡು. ಸೊ ಅವೆಲ್ಲ ಒಂಜಿ ಮೇಂಟೈನ್ ಮಲ್ಪೊಡು ಆಪುಂಡು ನಿಗೆಲ್ಲ ಆ್ಯಕ್ಚುಲಿ ನಾಪಣ್ಣ ಎಂಕಲ್ ಆ ಸ್ಟೇಜ್ ಪೂರ ಮಸ್ತ್ ಭಂಗ ಬತ್ತದಿಪ್ಪು ಆಲ್ರೆಡಿ ಭಂಗ ಬೈದಿಪ್ಪು. ದೆನ್ ಸ್ಕ್ರೀನ್ ಪೋದು ಇತ್ತಿದ್ಕಿನ್ನ ಮಲ್ತಂಡಲ್ಲ ಲೈಕ್ ರಂಗಭೂಮಿಗೆ ಒಂದು ಡಿಸ್ರೆಸ್ಪೆಕ್ಟ್ ಮಲ್ತಿಲ್ಲ ಕಾಪುಂಡು ಬಂದು ಅಂಚದಾಲ ಇಜ್ಜಿ ಅಂಚ ಪನ್ಪಿನ. ಸೊ ಅವು ಎಂಕ್ ಇಂದಲ್ ಕೇಂದ್ರ ಎಂಕ್ ಸ್ಟೋರಿ ಕೇಂದ್ರ ಬೊಕ ಎನ್ನ ರೋಲ್ ಕೇಂದ್ರ ಎಂಕ್ ಮಸ್ತ್ ಖುಷಿ ಆಂಡ್. ಸೊ ಎನ್ನ ಏರ್ ಗುರುಗಳೆಲ್ಲ ಅಗಲೆಲ್ಲ ಮಸ್ತ್ ಖುಷಿ ಆಂಡ್ ಲೈಕ್ ಓಕೆ ಆವಡ್ ಎಂಚಿನೆತ್ತನ ಓಕೆ ನೋ ಇಶು ಪೋಲ ಪಂದ್. ಇದು ಫರ್ಹಾನ್ಗೆ ಕುದ್ರು ಸಿನಿಮಾದ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತು ನನಗೆ ಎನ್ನ ದಾದ ಪನ್ಪೇರು ಓವರ್ ಆಲ್ ಎಕ್ಸ್ಪೀರಿಯನ್ಸ್ ಲೈಕ್ ಎನ್ನ ಇರ್ನ ಓವರ್ ಆಲ್ ಸಿನಿಮಾದಲ್ಲ ಇದು ನೋಡಿ ಬೇಸಿಕಲಿ ಕುದ್ರು ಸಿನಿಮಾ ಯಾನೊಂಜಿ ಮುಸ್ಲಿಂ ಕ್ಯಾರೆಕ್ಟರ್ ಟೇ ಮಾತಂದ್ರೆ ಆರಿಫ್ ಪಂದ್. ಸೊ ಎಕ್ಸ್ಪೀರಿಯನ್ಸ್ ಪಂಡ ಫಸ್ಟ್ ಆಫ್ ಆಲ್ ರಂಗಭೂಮಿ ಹಿಡ್ದು ಏನು ಬಿಲಾಂಗ್ ಮಲ್ಪಂಡ್ ಬೊಕ್ಕ ಏನು ಕ್ಯಾಮರಾ ಫೇಸ್ ಮಲ್ಪನಾಗ ಒಂಜಿ ಸ್ಟೇಜ್ಗೆ ಬೊಕ್ಕ ಮುಲ್ ಕ್ಯಾಮರಾ ಆ್ಯಕ್ಟಿಂಗ್ ಎಲ್ಲ ಮಸ್ತ್ ಡಿಫ್ರೆನ್ಸ್ ಇಪ್ಪುಂಡು. ಸೊ ಫಸ್ಟ್ ಆಫ್ ಆಲ್ ಕ್ಯಾಮರಾ ಫೇಸ್ ಮಲ್ಪನ ಮಸ್ತ್ ನರ್ವಸ್ ಪ್ರಾಬ್ಲಮ್ ಇತ್ತು ಲೆನ್ಸ್ ಸ್ಟಾರ್ಟಿಂಗ್ ಅತ್ತ ಬೊಕ್ಕ ಪಿಕಪ್ ಆನ್ಪೊಂಡು ಬೊಕ್ಕ ಏನಪ್ಪ ಎಂಕಲ್ಲ ಜೋ ಕಂಪನೀಸ್ ಇತ್ತಂಡು ಲೈಕ್ ಎನ್ನ ಬೇತಗಲ್ ಕೋ ಪಾರ್ಟ್ನರ್ಸ್ನಾಗಲ್ ಇತ್ತು ಅಗಲ್ ಎಡ್ಡೆ ಮೆಂಗಲ್ ಆಯ. ಸೊ ಹರ್ಷಿತ್ ಅವಡ್ ಗಾರ್ಡನ್ ಸ್ಪಾರ್ಕಲ್ ಅವಡ್ ಡಯಾನಾ ಡಿಸೋಜ ಅವರು ಅಗಲ್ ಮತ್ತು ಎಂಕಲ್ ಒಂಜಿ ಫ್ಯಾಮಿಲಿ ಲೆಕ್ಕ ಇತ್ತು ಅಂಕಲ್ ಟೆಕ್ನಿಷಿಯನ್ ಅವರು ಡೈರೆಕ್ಟರ್ನಾಗಲ್ ಪೂರ ನಮ್ಮ 40 ದಿನ ಸ್ಕೆಡ್ಯೂಲ್ ಪಾಡ್ದು ಅವಳು ಇತ್ತ. ಸೊ ಜರ್ನಿ ಏನಪ್ಪಣ್ಣ ಯಾನ್ ಕುಡಂಜಿ ವಿಷಯ ಏನಪ್ಪಣ್ಣ ಯಾನ್ ಇತ್ತೆ ಬಿಕಾಮ್ ಮುಗಿಪಾಯಿನ ಆತೆ ಸ್ಟೂಡೆಂಟ್ 2 months ಆಯ್ನಾತೆ. ಸೊ ಏನು ಸೆಕೆಂಡ್ ಇಯರ್ ಇಪ್ಪನಾಗ ಶೂಟಿಂಗ್ ಸ್ಟಾರ್ಟ್ ಆಯ್ತು. ಸೊ ಕಾಲೇಜ್ ಪೋಪಿನ ಶೂಟಿಂಗ್ ಸೆಟ್ ಪೋಪಿನ ಒಂಜಿ ಮಜಾನೇ ಬೇತೆ. ಕೆಲವು ಟೈಮ್ ಇಂಚಾತನ ಎಕ್ಸಾಮ್ ಬರೋದ್ಲ ಬಲ್ತಿನ ಉಂಡೇನು ಬೇಗ ಬರೆದು ಕೊರ್ದು ಬಲ್ತಿನೆಲ್ಲ ಉಂಡೇನು ಸೆಟ್ಗೆ. ಸೊ ಅಂಚಿನ ಮತ್ತು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆತನ. ಸೊ ಒಂಜಿ ಒರಿಯಾಗಿ ಡೆಬ್ಯೂ ಫಿಲ್ಮ್ ಈತು ಮತ್ತು ಎಕ್ಸ್ಪೀರಿಯನ್ಸ್ ಆಪಿನ ಪಂಡ ಏನು ಕಮ್ಮಿ ಪಂದ್ಯನ
ಎಂಕ ಆಯ್ನತ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಬೇತ್ ಅಂಚ ಆಪುಜ್ ಬಂದು ಏನು ದಯಪಂಡ ಭಾಸ್ಕರ್ ಸರ್ ಉಳ್ಳೇರು ಎಂಕಲ್ಲ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಆರ್ ಮಸ್ತ್ ಎಂಕೆಲ್ಲ ಎಕ್ಸ್ಪೀರಿಯನ್ಸ್ ಮಲ್ಪಾದೇರು ರೆಗ್ ದಾವೋಡು ಆರ್ ಬಂದಿಪ್ಪರಿ ರೆಗ್ ಸೊ ಬೇತೆ ಬೇತೆ ಶೂಟಿಂಗ್ ಸೆಟ್ ದಾವೋಡು ಬ್ಯಾಂಗ್ಳೂರ್ ದಾವೋಡು ಅಂಚ ಮಸ್ತ್ ಎಂಕೆಲ್ಲ ಎಕ್ಸ್ಪೀರಿಯನ್ಸ್ ಕೊಡ್ತೇರು ಇತ್ತೆ ನಿಜವಾದಿಗೆ ಇಂಚನೆಗೆ ಎಣ್ಣಿ ಬಂದಾಂಡ ಬ್ರದರ್ ಇತ್ತೆ ನಿಖಿಲ್ನ ಎಂಚಿನ ಒಂದುಂಡು ಮುಸ್ಲಿಂ ಕಮ್ಯುನಿಟಿ ಆ್ಯಕ್ಟಿಂಗ್ ಫೀಲ್ಡ್ಗೆ ಪೋಪಿನ ಪನ್ನಾಗ ಮಸ್ತ್ ಒಂಜಿ ಬೊರ್ಚಿ ಆ ಫೀಲ್ಡ್ ಬೊರ್ಚಿ ನಮ್ಮ ಬಿಸ್ನೆಸ್ ಫೀಲ್ಡ್ಗೆ ಪೋಯಿ ಎಂಚಿನೇ ಪಾತಿರಪುಂಡು ಈ ಆ್ಯಕ್ಟರ್ ಆಯ್ನ ಎಂಚ ಅವು ಆಬ್ವಿಯಸ್ಲಿ ಇಪ್ಪುಂಡೆ ಲೈಕ್ ಮಾತಗಲ್ನ ಇಲ್ಲಡೆ ಇಪ್ಪುಂಡೆ ಬಟ್ ಎನ್ನ ಇಲ್ಲಡೆ ಎಂಕ ಅಂಚದಲ್ಲ ರಿಸ್ಟ್ರಿಕ್ಷನ್ ಕೊರ್ತಿದ್ದಾರೆ ಈ ಪೋಲ ನೆಕ್ಕೇನ ಆಸೆ ಆಪುಂಡು ಪೋಲ ಬಂದು ಏನಪ್ಪ ಎಂಕಲ್ ನೈಟ್ ರಿಸ್ಟ್ರಿಕ್ಷನ್ಸ್ ಬಂದಿತ್ತು ಐಕಾಯ್ದ ಒಂದು ಬೌಂಡ್ರೀಸ್ ಬಂದುಂಡು ವೈಕ್ಲ ಇರು ಪೋಲೆ ಕೆಲವು ಪನ್ಪೆ ರಿಸ್ಟ್ರಿಕ್ಷನ್ ಉಂಡು ಬಂದು ಬಟ್ ಯಾನ್ ಪನ್ಪಿನ ಏನಪ್ಪ ವೈಕ್ಲ ರಿಸ್ಟ್ರಿಕ್ಷನ್ಸ್ ಉಂಡು ಐಕಾಯ್ದ ಒಂದು ಬೌಂಡ್ರೀಸ್ ಉಂಡು ಓಕೆ ಸೊ ಎನ್ನ ಸ್ಟಾರ್ಟಿಂಗ್ ಜರ್ನಿ ಆಯ್ನ ಬೀದಿ ನಾಟಕ ಕೊಡ್ತು ಸ್ಟ್ರೀಟ್ ಪ್ಲೇಸ್ ಸೊ ಸ್ಟ್ರೀಟ್ ಪ್ಲೇಸ್ ಸ್ಟಾರ್ಟಿಂಗ್ ಆಂಡ ಅಲ್ತಿರ್ದಿ ಆನೆ ಥಿಯೇಟರ್ಗೆ ಬತ್ತೆ ಇಲ್ಲಡು ಫುಲ್ ಸಪೋರ್ಟ್ ಇದೆಲ್ಲ ಸಪೋರ್ಟ್ ಮಾಡ್ತು ಏನಾದ್ರು ಜಾಸ್ತಿ ನಮ್ಮ ಖುಷಿ ಇಲ್ಲ ಊರುಡು ಮತ್ತೆ ಮಸ್ತ್ ಸುದ್ದಿ ಒಂದುಂಡು ಅಮ್ಮಲ ಮಸ್ತ್ ಖುಷಿ ಇಲ್ಲ ಸೊ ಮೆಂಗ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಐಕ್ದಲ್ಲ ರಿಸ್ಟ್ರಿಕ್ಷನ್ಸ್ ಇದು ಕಲಾವಿದಾಗ ತನ್ನ ಊರ್ದ ಭಾಷೆ ಆ ಭಾಷೆಡ್ ಸಿನಿಮಾ ಬರೋಡೊಂದು ಒಂಜಿ ಆಸೆ ಪುಂಡು ಇತ್ತೆ ದಕ್ಷಿಣ ಕನ್ನಡ ಒಂಜಿ 10 ಕಡೆ ಫ್ಲೆಕ್ಸ್ ಬೋರ್ದುನು ಹೋರ್ಡಿಂಗ್ಸ್ ಬೋರ್ದುನು ಡ್ರೀಮ್ ಕಮ್ ಟ್ರೂ ಅವತ್ತಂದೆ ಊರ್ದ ಭಾಷೆಡ್ ತುಳು ಭಾಷೆಡ್ ಸಿನಿಮಾ ರಿಲೀಸ್ ಆವೊಂದುಂಡು ಎಂಚ ಆವೊಂದುಂಡು ಇರೆಗ್ ಫೀಲ್ ಅವು ಪನ್ಪಿನ ಬಡ್ಚಿ ಯಾರು ಇಲ್ಲದ ಪಿದೈ ಬತ್ತನ ಬೋತ್ನ ಎನ್ನ ಮಾಡಿ ತೋಜುಂಡು ಹೆಂಗೆ ಅವು ಕೊಂಚ ಖುಷಿಯೇ ಬೇತೆ ಫ್ರೆಂಡ್ಸ್ನಾಗ ಮೆನ್ಷನ್ ಮಾಡ್ತೀನಿ ನೋಡಿ ಇನ್ಸ್ಟಾಗ್ರಾಮ್ ಹೆಂಗೆ ಮೆನ್ಷನ್ ಬ್ಯಾಕ್ ಮಲ್ತು ಸಾಕ ಒಂದು ಲೈಕ್ ಇಟ್ಸ್ ಫೀಲಿಂಗ್ ಲೈಕ್ ಇಟ್ಸ್ ಮೈ ಬರ್ಡೇ ನನಗೆ ಸೆಲೆಬ್ರೇಷನ್ ನೂರು ಜನ ವಿಶ್ ಮಲ್ಪರೋದು ಅಂಚನೆ ಹೆಂಗಿದ್ದು ಪ್ರಮೋಷನ್ ಲಾಂಚನ ಒಂದು ನನ್ನ ಮಾತುಕಡೆಗ್ಲ ಲೈಕ್ ಇಟ್ಸ್ ಲೈಕ್ ಫ್ರೀ ಪ್ರಮೋಷನ್ ಒಂದು ಎನ್ನನೆ ಸೊ ಇಲ್ಲದ ಪಿದೈ ಬತ್ತನೆಲ್ಲ ಫ್ಲೆಕ್ಸ್ ಹಂಚಿ ಬತ್ತನ ಫ್ಲೆಕ್ಸ್ ಎನ್ನ ಕಾಲೇಜ್ ಉಡ್ಲ ಫ್ಲೆಕ್ಸ್ ಸೊ ಫ್ರೆಂಡ್ಸ್ನಾಗೆಲ್ಲ ಅಗಲ್ ಸೇರಿದು ಫ್ಲೆಕ್ಸ್ ಪಾಡ್ದೇರು ಅವು ಮಸ್ತ್ ಖುಷಿ ಆಗ್ಬಿಡ್ತು ನನಗೆ ಈಗ ತುಳು ಲ್ಯಾಂಗ್ವೇಜ್ ಉಂಡು ಸೊ ಮಸ್ತ್ ಖುಷಿ ಆಗ್ಬಿಡ ಮತ್ತವನಾಗ ಇದು ಫರಾನ್ ತುಳು ಸಿನಿಮಾಲೆ ನಿಯತ್ತು ತೂಪೇರು ಓಂಡಲ್ಲ ಕಲಾವಿದರು ಇರ್ನ ಫೇವರೇಟ್ ಉಳ್ಳೇರು ತುಳುಟಿ ಎನ್ನ ಫೇವ್ರೇಟ್ ಪಂಡ ಎನ್ನ ಅರವಿಂದ್ ಬೋಳಾರ್ ಈಸ್ ಒನ್ ಆಫ್ ದ ಲೆಜೆಂಡ್ಸ್ ಆಫ್ ತುಳು ಸಿನಿಮಾ ಅವ್ರನ್ನ ಆ್ಯಕ್ಟಿಂಗ್ ಎಂಕ್ ಮಸ್ತ್ ಖುಷಿ ಆಪಣ ಅವ್ರನ್ನೊಂಜಿ ಆ ಗೆಸ್ಟರ್ ಅವಡು ಅವ್ರೊಂಜಿ ಆ ಒಂಜಿ ಆಟ್ರಿಬ್ಯೂಟ್ ಒಂಜಿ ಎಂಕ್ ಮಸ್ತ್ ಇಷ್ಟ ಆಪಣ ಅವ್ರನ್ನೊಂಜಿ ಇತ್ತೆ ಈರೇ ತುಳು ಆ್ಯಕ್ಟರ್ ಅದು ಬರೋದಿಲ್ಲ ಬರೋದಿಲ್ಲೇ ನೀಗೆಲ್ಲ ಮಾತಾಗೆಲ್ಲ ಸಪೋರ್ಟ್ ಬೋರ್ಡ್ ಬಂದನ್ಕೆ ಏನಂದ ದಯಪಂಡ ಮೋಸ್ಟ್ಲಿ ಅದು ಏನ ಮನ್ಪೇರು ಆ ತೂಯಿನ ಫೇಸ್ನಾಗಲ್ಲಿಗೆ ಪೂರಾಗ ಸಪೋರ್ಟ್ ಮಲ್ಪೇರು ಯಾನು ಒಂಜೇ ರಿಕ್ವೆಸ್ಟ್ ಮಲ್ಪೇರು ಏನ ಪಂಡ ಇಂಡಸ್ಟ್ರಿಡ್ ಹೊಸ ಫೇಸ್ ಬರೋದಿಲ್ಲ ಆಗಲ್ಲ ಮಾತಾಗಲಿಗೆ ನಿಂಗೆಲ್ಲ ಸಹಕಾರ ಬೋರ್ಡು ನಿಗಲಿತ್ತಿನೇಟ್ ಎಂಕಲ್ ಇಪ್ಪುನ್ ಬಂದನ್ಕೆ ಏನಂದ ಇದು ಈ ಸಿನಿಮಾ ಒಂಜಿ ರಿಗ್ ಪೆಟ್ರೋಲಿಯಂ ಪ್ರಾಡಕ್ಟ್ ದೆಪ್ಪುನ ಐತ ಬಗ್ಗೆ ಅದ ಇರೇಗ ಐತ ಬಗ್ಗೆ ಗೊತ್ತಿತ್ತಂಡ ಡೈರೆಕ್ಟರ್ ಎಂಚ ಐತ ಬಗ್ಗೆ ತೆರಿಪದ ಕೊರಿ ಇರ್ಬೇಕು ಆ ಒಂಜಿ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಎಂಚ ಎತ್ತನ ಬರಲ್ಲ ಬೇಸಿಕಲಿ ಎಂಕಲ್ ನಾರ್ಮಲಿ ಪೆಟ್ರೋಲ್ ಪಾಡೋ ಗಾಡಿಗೆ ಸೊ ಎಂಕೆಲ್ಲ ಗೊತ್ತಿಪ್ಪು ಒಲ್ತಿದ್ದು ಬರ್ಪುಂಡು ಮಂದು ಶೂಟಿಂಗ್ದ ಸ್ಟೋರಿ ಎಂಕ್ ಇಂದು ಡಿಸ್ಕ್ರೈಬ್ ಮಲ್ಪನಾಗ ಸರ್ ಪಂದಿತ್ತೆ ರಿಗ್ದ ಶೂಟಿಂಗ್ ಎಂಕೆಲ್ ಇಂಚಿದ ರಿಗ್ ಫೀಲ್ಡ್ ಪೋನ್ ಅದಾಗ ಎಂಕ್ ಆತು ಇಂದಿತ್ತು ರಿಗ್ ಪಂದಕ್ಕೆ ಏನಿತ್ತು ಲೈಕ್ ನಾರ್ಮಲ್ ಹೆಂಗೆ ಫಿಲ್ಮ್ ಪರ ತೂಪ ರಿಗ್ ಪಂದಕ್ಕೆ ಏನಿತ್ತು ಹಾಲಿವುಡ್ ಫಿಲ್ಮ್ ತೂಪತ ಸೊ ಸರ್ ಪಂದಿತ್ತೆ ರಿಗ್ದ ಮತ್ತು ಸೀನ್ ಉಂಡು ಅಂದ ಓಕೆ ಜನ್ವಿನ್ ಬಂದು ಎಂದಿತ್ತೆ ಬಟ್ ಎಂಕಲ್ ಪೋಯಿನದಾಗ ಅಲ್ತ ಸಿಚುವೇಶನ್ ಆ ವರ್ಕರ್ಸ್ಗೆ ತೂನಗೊಂಡತ್ತೆ ಮೇಸ್ತ್ರಿ ಬೇಲೆ ಯಾವ ಪಂದು ತೋಜುಂಡು ಆ ಜೊಂಬಡ್ ಆಗಲೇ ಮೋನೆಡ್ ಗ್ರೀಸ್ ಅವು ಎಂಕಲು ಲೈಪ್ ಹೋನಾಗಲ್ಲ ಎಂಕಲ್ ಸೇಫ್ಟಿ ಕಿಟ್ ಬಾಡಂದೆ ಪೋತಿ ಪಂಡ ಆತ ಇಂದು ಇಪ್ಪುಂಡು ಅವ್ಳು ಡೇಂಜರ್ ಇಪ್ಪುಂಡು ಸೊ ಆ ಒಂಜಿ ಮೆಥಡ್ ಅವಳು ಆಯಿಲ್ಗೆ ಇಪ್ಪು ನಂಬರ್ ಮಸ್ತ್ ಭಂಗ ಇಪ್ಪುಂಡು ಪರ್ಮಿಷನ್ ಯಾರೆಲ್ಲ ತಿಕ್ಕು ಜಾವು ಭಾಸ್ಕರ್ ಸರ್ನ ಫೀಲ್ಡ್ ಅವು ಇತ್ತಿನ ಐಟ ಅಂಡ್ ಸಿಕ್ಕಿನ ಪರ್ಮಿಷನ್ ಸೊ ವಿ ಆರ್ ಸೋ ಥ್ಯಾಂಕ್ಫುಲ್ ಟು ಭಾಸ್ಕರ್ ಸರ್ ಎಂಕಲೆಗೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಲ್ಪಾಯಿನಕ್ಕೆ ಸೊ ಅವನ್ಲ ಮಸ್ತ್ ಏನೋ ಖುಷಿದ ಮೂಮೆಂಟ್ ಎಂಕಲೆಗೆ ಇದು ಅಲ್ಪದ ಶೂಟಿಂಗ್ ಓಣಲ್ಲ ಮೆಮೊರೇಬಲ್ ಮೂಮೆಂಟ್ ನೆನಪು ಬಂತಲ್ಲ ವೆರಿ ಡೇಂಜರಸ್ ಜಾಗೆ ಅಂತ ಬಂಡಾರೆ ಬಹುಶಃ ಅಂಚಿನ ಡೇಂಜರಸ್ ಜಾಗ ಮಸ್ತ್ ರೀಟೇಕ್ಸ್ಲ ದೆಪ್ಪೆರೆ ಆಪುಜಿ ಎಡ್ದಕ್ಕ ಟೈಮ್ ವೇಸ್ಟ್ ಮನ್ಪೆರೆ ಆಪುಜಿ ಟೈಮ್ಸ್ ಮಸ್ತ್ ಪ್ರೀಶಿಯಸ್ ಉಪ್ಪುಂಡು ವೆರಿ ಡೇಂಜರಸ್ ಜಾಗ ಅಲ್ತು ಒಂಜಿ ಮೆಮೊರೇಬಲ್ ಮೂಮೆಂಟ್ ಅದಲ್ಲ ಅಲ್ತು ಮೆಮೊರೇಬಲ್ ಮೂಮೆಂಟ್ ಏನಪ್ಪ ಅಂಡ ಎಂಕಲ್ ಕಾಂಡೆ ರೂಮ್ ಹಿಡ್ದು ಪಿದಾಡ್ದು ಅವ್ರಿಗೆ ಪೋತಾ ಎಂಕಲ್ ಇದು ಟೈಮ್ ಬಂದಿತ್ತು ಈ ಟೈಮ್ ಶೂಟ್ ಹಾಪನ್ ಬಂದು ಬಟ್ ಏನಪ್ಪ ಅಂಡ ಅವಳೊಂಜಿ ಡ್ರಿಲ್ಲಿಂಗ್ ವರ್ಕ್ ಆವಂದಿತ್ತಲ್ಲ ಅವು ಬೈ ಚಾನ್ಸ್ ಟೆಕ್ನಿಕಲ್ ಇಶ್ಯೂಡ್ದು ಅವು ಡ್ರಿಲ್ ಮಿತ್ತು ಬೈಜಿ ಸೊ ಅಂಚದ್ ಎಂಕಲ್ನ ಇಡೀ ದಿನ ಎಂಕಲ್ ವೇಟ್ ಬಂತಂದು ಎಂಕಲ್ನ ವೇಸ್ಟ್ ಆತ ನಾವು ಒಂಜಿ ಅಲ್ತ ಎಕ್ಸ್ಪೀರಿಯನ್ಸ್ ಒಂಜಿ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಅವು ಸೌದಿ ಅರೇಬಿಯಾಡ್ ಅವಲಂಜಿ ಅವು ಐಕೊಂಡು ಬರ್ಪಿನ ಟೈಮ್ ಇಪ್ಪು ಅವ್ರಿಗೆ ನಾವು ಸಂತ ಡ್ರಿಲ್ ಮಲ್ಪೇರು ಅವು ಆ ಟೆಕ್ನಿಕಲ್ ಇಶ್ಯೂಡ್ದು ಬೈದಿಜ್ಜಿ ಸೊ ಅಂಚದ ಎಂಕಲ್ನ ಇಡೀ ಡೇ ಒಂಜಿ ಎಂಕಲ್ಲ ವೇಸ್ಟ್ ಆದಿತ್ತು ಎಂಕಲ್ ಕಾಸ್ಟ್ಯೂಮ್ ಡೇ ವೇಟ್ ಬಲ್ತೊಂದಿತ್ತು ಎಂಕಲ್
ಸೊ ಇತ್ತೆ ರಂಗಭೂಮಿದಾರ ಅಂತ ಪಂಡರು. ಸೊ ರಂಗಭೂಮಿ ಆರ್ಟಿಸ್ಟ್ನಾಗ್ಲಿ ಮಾತಿರಗ್ಲಿ ಒಂದು ಆಸೆ ಅಂತ ಪನ್ನಾಗ ಹೊಸ ಹೊಸ ತರತ ಹೊಸ ಹೊಸ ಟೀಮ್ ದೊಟ್ಟಿಗೆ ಪೂರ ಬೇಲೆ ಮನ್ಪೊಡು ಇತ್ತಿರ್ನ ಈ ಸಿನಿಮಾದ ತಂಡ ಅಂತ ಉನ್ನಾಗ ಡೈರೆಕ್ಟರ್ ಬದಲು ಪ್ರತಿಯೊರಿಲ್ಲ ಪೂರ ಹೊಸ ಬೇರೆ ನ್ಯೂ ಫೇಸಸ್ ತುಳುಕು ಪೂರೆಲ್ಲ ಹೊಸ ಮೋನೆಲ್ ಎಂಚೆತ್ತಂದು ಪೂರೇರ್ನೊಟ್ಟಿಗೆ ವರ್ಕ್ ಮಂತಿನ ಅನುಭವ ಅವೇ ಸ್ಟಾರ್ಟಿಂಗ್ ಎಂಕಲ್ ಸ್ಕೆಡ್ಯೂಲ್ ಪಾರ್ಟ್ನ ತುಂಬ ಒಂಜಿ ವೀಕ್ ದುಂಬ ಎಂಕಲ್ ಒಂದು ತಿಂಗಳು ದುಂಬ ಎಂಕಲೆಗೆ ಒಂದು ಕಿನ್ನ ಶೂಟ್ ಇತ್ತು ಎಂಕಲ್ 4 ಜನ ಎಂಕಲ್ ಡಯಾನ ರಿಹರ್ಸಲ್ ರಿಹರ್ಸಲ್ ಲೆಕ್ಕ ಅದು ಒಂದು ಕಿನ್ನ ಶೂಟ್ ಇತ್ತು ಓಕೆ ಫೋಟೋ ಶೂಟ್ ಲೆಕ್ಕ ಬಟ್ ಅದು ಎಂಕಲ್ ಕೋಆರ್ಡಿನೇಷನ್ ಇತ್ತು ಆಗಲ್ಲಿ 4 ಜನ ಪಂಡ ಎಂಕಲ್ ಅವಳು ಕುಲ್ದಿತ್ತ ಸರ್ ಪಂಡರ್ ಏನು ಅವಸ್ಥೆಯಿಂದ ಏರ್ಲ ಕೋಆರ್ಡಿನೇಷನ್ ಇಜ್ಜತ್ತ ನಿಕಲ್ ಬಂದು ಐಕ್ ಸರ್ ಏನ ಪಂಡರ್ ನಿಗಲೆ ವರ್ಕ್ಶಾಪ್ ದಿಕ್ಕ ಬಂದು ಶೂಟಿಂಗ್ ಸ್ಟಾರ್ಟ್ ಆಪಿನ ಒಂಜಿ ವೀಕ್ ದುಂಬು ವರ್ಕ್ಶಾಪ್ ದಿಯರ್ ವರ್ಕ್ಶಾಪ್ ಫಸ್ಟ್ ದಿನ ಬತ್ತದ ನಮ್ಮ ವರ್ಕ್ಶಾಪ್ ಬಿಡ್ದು ಬೇಕು ಏನ ಮತ್ತು ಎಂಕಲ್ಲ ಮಲ್ಪರ ಆಪನ್ ಪೂರ ಮಲ್ದ 4 ಜನ ಸೇರಿ ಆತ್ಲ ಎಡ್ಡೆ ಎಂಕಲ್ಲ ಕಾಂಬಿನೇಷನ್ ಬಿಲ್ಟ್ ಆತ ಥ್ರೂ ಔಟ್ ದ ಫಿಲ್ಮ್ ಫುಲ್ ಜಾಲಿ ಉಡಾಯಿಸು ಸಾಂಗ್ ತೋನ ಗೊತ್ತಾಗ ಅಂಚನ ಎಂಕಲ್ ಆಫ್ ಸೆಟ್ಲ ಮಲ್ದ ಎಂಕಲ್ ಆ ಕಾಂಬಿನೇಷನ್ ಪೂರಗಳು ಇತ್ತು ಬೊಕ ಎಂಕಲ್ ನಟ್ ಕೆಲವು ರಂಗಭೂಮಿದ ಆರ್ಟಿಸ್ಟ್ನಾಗೆಲ್ಲ ಇತ್ತಾರೆ ಸೊ ಅಂಚದ್ಲ ಎಂಕ ಒಂಚೂರು ಧೈರ್ಯ ಬರ್ತದೆ ಬೊಕ ಡೈರೆಕ್ಟರ್ಲ ಪ್ರೊಡ್ಯೂಸರ್ಲ ಊರ್ದಾಗೆಲ್ಲ ಒಂಜಿ ಆ ನಂಬಿಕೆ ಒಂಜಿ ಕ್ರಿಯೇಟ್ ಆಪುಂಡು 13ನೇ ತಾರೀಕಿಗೆ ಸಿನಿಮಾ ರಿಲೀಸ್ ಆವೊಂದುಂಡು ತುಳು ಭಾಷೆಡ್ ನಮ್ಮ ದಕ್ಷಿಣ ಕನ್ನಡ ರಿಲೀಸ್ ಆವೊಂದುಂಡು ತುಳು ಪಬ್ಲಿಕ್ಗೆ ದಾದ ಪನಿಯರ್ ಇಷ್ಟಪಡ್ಬೋದು ಯಾನ್ ಏನಪ್ಪ ಅನ್ಪಿನ್ ಪಂಡ ಫಾರ್ ಎಕ್ಸಾಂಪಲ್ ತೋಲ್ ನಮ್ಮ ತುಳುನಾಡ್ದು ಕೆಲವು ಕಡೆ ಒಂಜಿ ಅಶಾಂತಿ ಒಂಜಿ ಆಪಿನ ಮೆಸೇಜಸ್ ಆಪಿನ ಬತ್ತ ತೋಂದುಲ್ಲ ಕಾಲೇಜಸ್ ಎಂಕಲ್ನ ಫ್ರೆಂಡ್ಸ್ ನಂಗೆಲ್ಲ ಬತ್ತು ಪನ್ಪೇರು ಎಂಕಲ್ನ ಕಾಲೇಜ್ ಏನ ಮಾರೆ ಹಿಂದೂ ಮುಸ್ಲಿಂ ಪಂಡ ಆಪುಜಿ ಕ್ಲೋಸ್ ಫ್ರೆಂಡ್ ಇತ್ತಿನ ಐತೆ ಮೋಣೆ ತೋಂದಿಜ್ಜಿ ಯಾನೇನ ಪನ್ಪಿನ ಪಂಡ ಇತ್ತದ ಸ್ಟೂಡೆಂಟ್ಸ್ ಒಂಜೆ ರಿಕ್ವೆಸ್ಟ್ ಮಲ್ಪು ನಿಗಿಲ್ ಮಾತಗಲ್ಲ ಪೊದ್ದು ಅಕ್ಟೋಬರ್ 13th ಎಂಕಲ್ನ ಫಿಲ್ಮ್ ಥಿಯೇಟರ್ ಪೋತೂಡ್ ಐಟ್ ಒಂಜಿ ಎಡ್ಡೆ ಒಂಜಿ ಕಮ್ಯುನಲ್ ಹಾರ್ಮೋನಿದ ಒಂಜಿ ಮೆಸೇಜ್ ಒಂದು ಶಾಂತಿ ಸಾರಾವಣ ಒಂಜಿ ಮೆಸೇಜ್ ಒಂದು ಮಾತಗಲ್ ತೂದ್ ಸಪೋರ್ಟ್ ಮಲ್ಪೋಡು ಬಂದು ಏನಂದಿಲ್ಲ ಥ್ಯಾಂಕ್ ಯು ಇರ್ನ ಟೈಮಿಗೆ ಥ್ಯಾಂಕ್ ಯು ಇಂಟರ್ವ್ಯೂಗೆ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಎಡ್ಡೆ ಹೊಡಿರ್ನ ಸುರುತ್ತ ತುಳು ಸಿನಿಮಾ ಬಿಡುಗಡೆ ಒಂದುಂಡು ಫರಾನ್ ನಮ್ಮ ಊರ್ದಾರೆ ಉಡುಪಿದಾರೆ ರಂಗಭೂಮಿದಾರೆ ಅಂತ ಪನ್ನಾಗ ನನ್ನಲ್ಲ ಎಂಕ್ ಮಸ್ತ್ ಖುಷಿ ಅಂಡ್ ದೇ ಪನ್ನಾಗ ಸೀದಾ ಬತ್ ಆ್ಯಕ್ಟ್ ಮನ್ಪುನಾಗ ಮಸ್ತ್ ಚಾನಲ್ ಅಂದ್ರೆ ರಂಗಭೂಮಿಡು ಪಳಗದು ಪ್ರತಿಯೊಂಜಿ ಪಾತ್ರಗಳ ಜೀವ ತುಂಬನಂಚಿನ ಒಂಜಿ ಮಸ್ತ್ ಸುಲಭದ ಬೇಲೆ ಎತ್ತವು ಸೊ ಈ ಜರ್ನಿ ಹಿಡಿದು ಬರ್ತದು ಇಂಡಸ್ಟ್ರಿಗೆ ಕಾರ್ದಿ ಒಂದುರ್ಲಿರ್ನಿಗೆ ನಾ ಮಾತಿರ್ನ ಸಪೋರ್ಟ್ ಫರಾನ್ ಗುಪ್ಪಡು ಆಲ್ ದ ಬೆಸ್ಟ್ ಕುದ್ರು ಗೆಡ್ಡೆ ಅವಡು ಅಂಚನೆ ಎಂಕುಲ ಫಸ್ಟ್ ಡೇ ತುಪ್ಪ ಪಬ್ಲಿಕ್ಲ ತೂವಡು ಬಂದು ವಿಶ್ ಮನ್ಪ ಥ್ಯಾಂಕ್ ಯು ಸೊ ಮಚ್